ಒಟ್ಟಿಗೆ ಸ್ಟಾರ್ಟ್ ಮನ್ಪೋಗ ಮಾತೇರೆ ಅನ್ವೇಟ್ ಮನ್ಪವೆ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣಂ ನರಂ ಚೈವ ನರೋತ್ತಮಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ದೇವೀಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯೇತ್. ಮುದೀರಯೇತ್. ನಷ್ಟಪ್ರಾಯೇಷು ಭದ್ರೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ. ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಿಕಿ. ಹರೇ ಕೃಷ್ಣ ಮಾತರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ. ನಮ್ಮ ಅಷ್ಟಾದಶ ಪುರಾಣಲೆಡು ಸರ್ವಶ್ರೇಷ್ಠವಾಯಿನ ಪುರಾಣ ಆಯ್ನ ಶ್ರೀಮದ್ ಭಾಗವತಂ ದ ವಿಷಯ ಕಲ್ತೊಂದು ಅಂಚದ ಅತ್ತು ಮಹತ್ವರ್ದು ಕೂಡ್ನ ಅಂಚದ ಈ ಭಾಗವತಂ ಪೂರಾ ಪುರಾಣದ ಸಾರ ಅವೇ ಮಾತೆರೆಗ್ಲು ಗೊತ್ತುಬೋದು. ಭಾಗವತಂ ಪುರಾ ಪುರಾಣಡು ಶ್ರೇಷ್ಠ ಪುರಾಣ ಪಂಡ ಭಾಗವತ ಐತಾಮೆಗ್ ಬೇತು ಪುರಾಣಲ ಇಜ್ಜಿ ಓ ಪುರಾಣಲ ಬರ್ಪುಜಿ ಅವು ಸರ್ವಶ್ರೇಷ್ಠ ಅನ್ಪಂಡ ಬೇತೆ ಬೇತೆ ಪುರಾಣ ಏನ್ ಪುಗರುಂಡು. ಪದ್ಮ ಪುರಾಣ ಪುಗರುಂಡು, ಸ್ಕಂದ ಪುರಾಣ ಪುಗರುಂಡು, ಗರುಡ ಪುರಾಣ ಪುಗರುಂಡು. ಭಾಗವತಂ ತುಲೇತ್ ಪೋಲ್ ಪನ್ಪೇರಂದು ಗರುಡ ಪುರಾಣ ಬರ್ಪಣ ಶ್ಲೋಕ. ಭಾಗವತಂ ವೇದಾಂತ ಸೂತ್ರದ ಅರ್ಥ ಉಂಡಿಗೆ ಈ ಭಾಗವತ ಗ್ರಂಥಡು ಅಂಚದ ಇಡೀ ಮಹಾಭಾರತದ ಭಾವಾರ್ಥ ಉಂಡು. ಮಹಾಭಾರತ 1,10,000 ಶ್ಲೋಕ ಹೊಂದನು ಒಂಜಿ ಮಲ್ಲ ಇತಿಹಾಸ ಐತ ಪೂರ ಭಾವಾರ್ಥ ನಮಗ ಭಾಗವತಂ ತಿಕ್ಕೊಂಡು ಬೊಕ ಗಾಯತ್ರಿದ ವ್ಯಾಖ್ಯಾನಲ ಉಂಡು. ಅಂಚಂದು ಪುರಾ ವೇದದ ಸಾರ. ಅಖಿಲ ಶ್ರುತಿ ಸಾರಮೇಕಂ. ಶ್ರುತಿ ಪಂಡ ವೇದ, ಅಖಿಲ ಪಂಡ ಪೂರ ಅಂಚದ ಸಾರ ಎಸೆನ್ಸ್ ಅವೇ ಐತ ಸಾರ ಒಳಗೊಂಡುದು ಒಂದು ವಿಸ್ತಾರ ಆದುಂಡು. ಅಂಚಂದು ಪುರಾ ಪುರಾಣ ಎಡ್ಲ ಶ್ರೀಮದ್ ಭಾಗವತಂ ಅತ್ಯುನ್ನತ ಪುರಾಣ ಗ್ರಂಥ. ಅಂಚಂದು ಬೇತೇರ್ಲ ರಚನೆ ಮಂತನತ್ತು ಭಗವಂತನೇ. నేను ಸ್ವಯಂ ಭಗವಂತನೇ ವ್ಯಾಸ ದೇವರ್ನ ಅವತಾರಡ್ ಸಂಕಲಿಸೇರ. ಅಂಚದ ನೆಟ್ಟು 16 ಸ್ಕಂದ ಉಂಡು, 335 ಅಧ್ಯಾಯ ಉಂಡು, 18,000 ಶ್ಲೋಕ ಉಂಡು. ಅತ್ತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ. ಅಂಚದ ಇದನ್ನು ಕೇನೋಂಡ ಕಲ್ಪೊಂಡಕ್ಲೆಗ್ ಭಾಗ್ಯಬೋಡು ಮಾತೆರೆಗ್ಲ ಪೂಜೆ ಪರಂಪರೆಡ್ ಬತ್ತದ ಉಂಡತೆ ಮಾತೆರ್ಲ ಕಲ್ಪನೆ ಸಾಧ್ಯನೇ ಇಚ್ಚಿ. ಬೇತೆ ಪುರಾಣದ ಪನ್ಪೇರು ಮಸ್ತ್ ಪುಣ್ಯ ಬೋಡಿಗೆ. ಜನ್ಮ ಜನ್ಮಾಂತರೇ ಭವೇತ್ ಪುಣ್ಯ ತದಾ ಭಾಗವತಂ ಲಭೇತ್ ಪನ್ಪೇರು. ಜನ್ಮ ಜನ್ಮಾಂತರಡ್ ಮಾತ್ರ ಪುಣ್ಯದ ಪ್ರಭಾವದ ಮಾತ್ರ ಭಾಗವತಕ್ಕೆ ಏನು ಅವಕಾಶ ತಿಕ್ಕು. ನಂಜ ನಮಗ್ ತಿಕ್ಕೊಂದುಂಡು ಪಂಡ ನಮ್ಮ ಮಸ್ತ್ ಪುಣ್ಯವಂದ ಮಾತೆರೆಗ್ಲ ತಿಕ್ಕುಜಿ. ಅಂಚಂದು ದೇವತೆನಕ್ಲೆಗ್ಲ ದುರ್ಲಭವಾಯಿನ ಅಂಚದ ನಮ್ಮ ಇತ್ತ ಇಟ್ಟು ಮಸ್ತ್ ರಹಸ್ಯವಾಯಿನ ವಿಷಯ ಕಲ್ತೊಂದುಲ್ಲ. ಓಕೆ, ನೀನು ಎಂಚ ಸಮ್ಮರಿ ಪನ್ಪೆ ದಾದ ನಮ್ಮ ಇತ್ತ ಕಲ್ತೊಂದುಲ್ಲ. ಕೆಲವರಿಗೆ ದಾದಾಪು ಏನೋ ಒಂದು ಪೋಪ ಶ್ಲೋಕ ತೂನ್ ಪೋಪ ವಿಷಯ ಎಂಚಿನ ಅದೇ ಗೊತ್ತಾಗ್ಪುಜಿ. ಅವೇ ಏ ಪೊರ್ಲು ನಮ್ಮ ಕಲ್ಪನೆ ಒಂಜಿ 4 ಶ್ಲೋಕಲ್ನ ಚರ್ಚೆ ಮನ್ಪೋಡು. ಅಂಚದ ನಮ್ಮ ಶ್ರೀಮದ್ ಭಾಗವತಂದ 3ನೇ ಸ್ಕಂದದ
26ನೇ ಅಧ್ಯಾಯಡುಲ್ಲ ಅಂಚದ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಅದೇ ಅಂಚದ ಈ ಪ್ರಪಂಚ ಒಯ್ದಾಯ್ನ ಪ್ರಪಂಚ ಅದೇ ಏರ್ ಪನ್ಪಾರು ಪಲ್ಲೆ ಚಾಟ್ ಬಾಕ್ಸ್ ಪ್ರಪಂಚ ಅಂದ್ರೆ ನಮ್ಮ ಪನ್ಪ ಅದೇ ಈ ಪ್ರಪಂಚ ಒಯ್ದಾಯ್ನ ಮಾತೆರೆಗ್ಲ ಗೊತ್ತುಗಳು ಅದೇ ಬೈಡ್ ಪನ್ಪ ಪ್ರಪಂಚ ಇದು ಪ್ರಪಂಚ ಒಯ್ದಾಯ್ನ ಪಂಚಭೂತ ವೆರಿ ಗುಡ್ ಅವೇ ಅಂಚದ ಪಂಚಭೂತ ಅವೇ ಇತ್ತೆ ನಮ್ಮ ಕಲ್ಪುಲ್ನ ಅವೇನು ಆ ಪಂಚಭೂತ ಎಂಚೆಂಚಿನ ಕೆಲಸ ಮನ್ಪುನು ಅಂಚದ ಪ್ರಪಂಚ ಪಂಚ ಅಂದ ಶಬ್ದ ಬರ್ಬೋದು ಪಂಚ ಪಂಡ ಐನ್ ಸಂಸ್ಕೃತ ಅಡತೆ ಪಂಚಮಿ ಐನ ದಿನ ಷಷ್ಠಿ ಆಜಿನ ದಿನ ಸಪ್ತಮಿ ಏಳನೇ ದಿನ ಅಷ್ಟಮಿ ಎನ್ಮನೆ ದಿನ ನವಮಿ ಹೊರ್ಮನೆ ದಿನ ದಶಮಿ 10ನೇ ದಿನ ಏಕಾದಶಿ 11ನೇ ದಿನ ದ್ವಾದಶಿ 13ನೇ ದಿನ ತ್ರಯೋದಶಿ 13ನೇ ದಿನ ಚತುರ್ದಶಿ 14ನೇ ದಿನ ಅದೇ ಮತ್ತೆ ನಮ್ಮ ಗೊತ್ತುಗೊಡ ಏನ ನಮಕ್ಕ ಅಂಚದ ಪ್ರಪಂಚ ಅದೇ ಈ ಪ್ರಪಂಚ ಆಯ್ನ ಈ ಜಗತ್ತ ಆಯ್ನ ಪಂಚಭೂತ ಅರ್ಥ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಮಾತೆರೆಗ್ಲ ಗೊತ್ತು ದಯಪಣ ಭಗವಂತ ಪನ್ಪೇರು ಭಗವಂತನ ಶಕ್ತಿ ಭಗವದ್ಗೀತೆ ನಮ್ಮ ತುಂಡ 7ನೇ ಅಧ್ಯಾಯ ಭಗವಂತ ಮಸ್ತ್ ಹೈ ಲೆವೆಲ್ದ ಅಧ್ಯಾಯದ ಪುದರೆ ಜ್ಞಾನ ವಿಜ್ಞಾನ ಯೋಗ ಅಂತ ಭಕ್ತಿದ ಜ್ಞಾನ ಕೊರ್ಪೇರು ಅಂಚದ ದೇವರನ ಬಗ್ಗೆ ಕೇನರ ಪನ್ಪೇರ್ ಅಲ್ಪ ಅಂಚದ ದೇವರೇನ್ ತೆರಿಯುನೆಗ್ ದುಂಬುಲ ಪ್ರಭುಪಾದ್ ಪನ್ಪೇರ್ ದೇವರನ ಶಕ್ತಿದ ಬಗ್ಗೆ ನಮ್ಮ ತೆರಿವು ನೋಡಿ ಈಗ ಭಗವಂತನ ಶಕ್ತಿನ ಅಲ್ಪ ತೆರಿಪಾವೆ ಭೌತಿಕ ಶಕ್ತಿ ಎನ್ಮ ಭಿನ್ನ ಪ್ರಕೃತಿ ಅಷ್ಟದ ಎನ್ಮಾರ್ನ ಭೌತಿಕ ಶಕ್ತಿ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಮನಸ್ಸು ಬುದ್ಧಿ ಅಹಂಕಾರ ಅಂಚದ ಐನ ಸ್ಥೂಲ ಅಂಡ ಮೂಜಿ ಸೂಕ್ಷ್ಮವಾದ ಅಂಚದ ಆ ವಿಚಾರಣೆ ಮುಲ್ಪ ನಮಗ್ ತೆರಿಪಾವರೆ ಅಂಚಂದು ಸಾಂಖ್ಯ ಶಾಸ್ತ್ರ ಅಂದ್ ಪ್ರಸಿದ್ಧವಾಯಿನ ಅಂಚದ ಐತ ಪ್ರಯೋಜನ ಪಂಡೇರು ಬೊಕ್ಕ ಜೀವ ಪ್ರಕೃತಿ ಪುರುಷ ಆ ವಿಷಯ ತೆರಿಪಾಯರ್ ಬೊಕ್ಕ ದೇವೋತಿ ಪ್ರಶ್ನೆ ಕೇಂದ್ರ ಐಕು ಪನ್ನೊಂದು ಪೋಪ್ಯಾರ ಉತ್ತರನ್ ಪಣ 24 ತತ್ವ ಈ ಭೌತಿಕ ಜಗತ್ ಅಂಚದ ಮುಲ್ಪ ಈ ನಮ್ಮ 33ನೇ ಶ್ಲೋಕದ ಬತ್ತನ 49ನೇ ಶ್ಲೋಕ ಮುಟ್ಟನ ಮೈನ ಕಲ್ಪನೆ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಇದು ದಾದ ಕೆಲಸ ಮನ್ಪುಂಡು ನೆತ್ ದಾದ ಕೆಲಸ ಆಪುಂಡು ನೀತ ಕೋಡೆಲ್ ನಮ್ಮ ತುಯ್ಯ ಅದೇ ಗಾಳಿದ ವಿಷಯ ತುಯ್ಯ ಅದೇ ಸೌಂಡ್ ಕೊನಪುಂಡು ಪರಿಮಳನ್ ಕೊನಪುಂಡು ಅಂಚದ 38ನೇ ಶ್ಲೋಕ ಮುಟ್ಟ ತೂತ ನಮ್ಮ ಕೋಡೆ 2 ಶ್ಲೋಕ ತುಯ್ಯ 37 ಬೊಕ್ಕ 38 ಇನಿ ನಮ್ಮ 31ನೇ ಶ್ಲೋಕ ದೌಲ ಪಣ 38 ಗಾಳಿದ ಬಗ್ಗೆನೆ ಪನ್ಪುಂಡು ಐನ್ ನಮ್ಮ ಇನ್ನಿತ ಕ್ಲಾಸ್ ತೂಕ ಅಂಚದ ಶ್ಲೋಕ ಪನ್ಪೆ ಮೂಜಿ ಸರಿ ಬೊಕ್ಕ ಮಾತೆಲ್ಲ ರಿಪೀಟ್ ಮನ್ಪ್ಲೆ ಬೊಕ್ಕ ಈ ವಿಷಯನ ನಮ್ಮ ಚರ್ಚೆ ಮನ್ಪುಗ ಅಂಚ ನಮ್ಮ ತೆರಿಯೋ ನೋಡು ಭಾಗವತ ಪಂಡ ನಮ್ಮ ಜೀವನದ ಬಗ್ಗೆನೆ ಪನ್ಪನೆ ನಮ್ಮ ತೆರಿಯೋಡಾಯಿನ ವಿಷಯನ ಬಾರಿ ಪೊರ್ಲುಡು ಅಂಚದ ಇನ್ ತೆರಿನ ಉಂಡದೆ ಭಾಗವತ ತೆರಿನ ಹಣ್ಣು ಅಂಚದ ಪನ್ಪೆರ್ ಭಾಗವತ ಕೇನುನೆಕ್ ದುಂಬು ಮನುಷ್ಯಗ ದಾಲ ಗೊತ್ತಿಜಿ ದೇವೇರ್ನ ಬಗ್ಗೆ ಒಯ್ತ ಬಗ್ಗೆ ಎಲ್ಲ ದಾಲ ಗೊತ್ತಿಜಿ ಅಣ್ಣ ಭಾಗವತ ಕೇಂಡ ಆ ಸ್ಟೇಜಿಗೆ ಎತ್ತುವೇರಂದ್ ಲಾಸ್ಟ್ ಪನ್ಪೆರ್ 18ನೇ ಸ್ಕಂದಾಗ ಧ್ಯಾನಾವಸ್ಥಿತ ತದ್ಗತೇನ ಮನಸಾ ಪಶ್ಯಂತಿ ಯಂ ಯೋಗಿನೋ ಅನಂತೆ ಧ್ಯಾನ ಮನ್ಪುನ ಸ್ಟೇಜಿಗೆ ಮುಟ್ಟೆ ಪಣ ಭಾಗವತ ಒಂಜಿ ವ್ಯಕ್ತಿನ ಆತ್ತು ಮಿತ್ತು ತೆರ್ಪು ಪಣ ಐಟು ಶ್ರದ್ಧೆ ಬೋಡತೆ ಇವಕ್ಕ ಫಸ್ಟ್ ಡೇ ಎಂಚಿನ ಮಾರೆ ಮೇಕ್ಲ ಪುರಾಣ ಅಂತ ಅದೇ ಕೆಲವರಿಗೆ ಅಂಚೆನು ಎಂಚಿನೇ ಉಪನಿಷತ್ತು ಎಂಗ್ಲ ಮಂಡೆ ಹಾಲಾದ ಪೋಪುನು ಇಂಚ ಬಂಡಾವು ನಮಕ್ ದಾಲ ಪ್ರಯೋಜನ ಆಪುನ ನಮಕೈತ ಜ್ಞಾನ ಬರ್ಪಿದ ಪಂಡ ನಮ್ಮ ಶಾಸ್ತ್ರಗೆ ಡಿಸ್ರೆಸ್ಪೆಕ್ಟ್ ತೋಜೆ ಅದೇ ಅಂಚದ ಶಾಸ್ತ್ರಗೆ ರೆಸ್ಪೆಕ್ಟ್ ಉಂಡ ಅಂಚಿನಕ್ಲಿಗೆ ಮಾತ್ರ ಶಾಸ್ತ್ರದ ಜ್ಞಾನ ಅಕ್ಲ ಹೃದಯನ ಪ್ರವೇಶ ಮಾಡ್ತೇನೆ ಅವೇ ಮಾತ್ರೆಗ್ಲ ಅಪ್ಪುಜಿ ಅರ್ಥ ಅಪ್ಪು ಜೊತೆ ಕೆಲವರು ನಮ್ಮ ತುಪ್ಪ ಎತ್ತುನು ಮಂತಲ್ನ ಅಡಿ ಮೇಲೆ ಹಾಕೊಂಡಲ್ಲ ಒಂಜಿ ವಿಷಯ ಗೊತ್ತಾಗ ದಯಪಂಡ ಅಕ್ಲಿಗೆ ಶ್ರದ್ಧೆ ಭಕ್ತಿ ಇಜ್ಜಿ
म्हणजे ಶ್ರದ್ಧೆ ಭಕ್ತಿ ನಮಕ್ ಬೋಡು ಶಾಸ್ತ್ರ ಪಂಡ ದೇವೇರು ಶಾಸ್ತ್ರನೇ ಸ್ಪಷ್ಟವಾದ ಪನ್ಪುನು ಶ್ರುತಿ ಸ್ಮೃತಿ ಹರೇರಾಜ್ಞಾ ಸ್ಪಷ್ಟ ಪನ್ಪೇರು ಶಾಸ್ತ್ರನೇ ಉಂಟು ಈ ಶ್ರುತಿ ಸ್ಮೃತಿ ಉಂಡು ಭಗವಂತನ ಆಜ್ಞೆಗೆ ಹರೇರಾಜ್ಞಾ ದೇವರನ ಆಜ್ಞೆ ಅದೇ ಐಟು ಶ್ರದ್ಧೆ ಇತ್ತ ಶ್ರದ್ಧೆ ಬೋಡೋ ಇಕ್ ಪನ್ಪುನು ಅದೇ ಅಂಚ ನಮ್ಮ ಶ್ರದ್ಧೆ ಉಂಡು ಈಜಿನ ಮೂಲ ಬತ್ತು ಕುಲ್ಲ ಇತ್ತೆ ಅದೇ ದೇವರ ಮಲ್ಲಾರು ಅಂಚದ ದೇವರನ ಬಗ್ಗೆ ತೆರಿಯೋಡು ಪಂಡದೆ ಮುಲ್ಪಿತೆ ಕ್ಲಾಸ್ ಕೇನರೆ ಮಾತೆಲ್ಲ ಕುಲ್ಲು ನಕ್ಲಿ ಇಜಿನ ಅದೇ ಅತ್ತೆ ಗೊತ್ತಿಜಿಂದ ಆಕಲು ಕುಲ್ಲಾಯರು ಅಕ್ಲು ಒಳ್ಳೆ ಇಂಚಿನ ಪೋದು ಟೈಮ್ ವೇಸ್ಟ್ ಮಾಡ್ತಾರೆ ಅದೇ ಅಂಚದ ಐನ್ ನನ್ನೆಲ್ಲ ಸ್ಟ್ರಾಂಗ್ ಮನ್ಪೋಡು ಅದೇ ನನ್ನೆಲ್ಲ ದೇವರನ ಮಿಟ್ಟು ದೃಢವಾಯಿನ ನಂಬಿಕೆ ಬರೋಡು ಶ್ರದ್ಧೆ ಬರೋಡು ಐಕ್ಕೋಸ್ಕರ ನಮ್ಮ ಮಾತೆರ್ನ ಮುಲ್ಪ ಕುಲ್ಲುದು ಇದು ಭಾಗವತಂ ಕೇನೊಂದುಲ್ಲ ಅವೇ ಕೇನೋಡು ತೆರಿ ದೇವರನ ಭಕ್ತಿ ಮನ್ಪೇರಿಗೆ ಅಕ್ಲೆ ನಿಜವಾಯಿನ ಭಕ್ತರಿಗೆ ಭಗವಂತನೇ ಪನ್ಪೇರು ಉದ್ಧವ ಗೀತೆ ಪುರ ಅಕ್ಲೆ ನಿಜವಾಯಿನ ಭಕ್ತನ ಲಕ್ಷಣ ಪುರ ಪನ್ನನ್ ಪೋಪೇರು ಅವೇ ನಮ್ಮ ದೇವರನ ಬಗ್ಗೆ ಎತ್ತು ತೆರೆಯುವ ಆತಿ ಇಟ್ಟ ಆತ ನಮ್ಮ ಈ ಗೊಂದಲ ಭ್ರಮೆ ಅತೆ ಸಂಶಯ ನೇರ್ದು ಪುರ ನಮ್ಮ ಪುರ ತುಂಡು ತುಂಡ ಒಂದು ಬರ್ಪುಣ ಭಿದ್ಯತೆ ಹೃದಯ ಗ್ರಂಥಿ ಚಿಂದ್ಯಂತೆ ಸರ್ವ ಸಂಶಯ ಕ್ಷಿಯಂತೆ ಚಾಸ್ಯ ಕರ್ಮಾಣಿ ಪೂರಲ ನಾಶ ಒಂದು ಪೋಪು ನಮ್ಮ ಸಂಶಯ ಭ್ರಮೆ ಪೂರಲ ಅದಕ್ಕೋಸ್ಕರ ದೇವರನ ಬಗ್ಗೆ ನಮ್ಮ ಶ್ರದ್ಧಾ ಭಕ್ತಿ ನೋಡಪ್ಪಗ ನಮ್ಮ ಅಪ್ಪಗ ಮನಸ್ಸು ಬುಡ್ಪುಂಡು ಅದೇ ಮನಸ್ಸು ಬುಡ್ಪಾದ ನಮ್ಮ ಕುಲ್ನಾಗ ದೇವರನ ಬಗ್ಗೆ ಆ ಟೈಮ್ ಕೇನ ಪುರ ಉಲೈ ಪ್ರವೇಶ ಮಂತು ನಿಜಿಂಡ ಕೇನ್ನಾಗ ನೆಂಚಿನ ನಾ ಅಜ್ಜಿ ಕತೆ ಪನೊಂದುಲ್ಲೇರ್ ಮಾರೆ ಅದೇ ಕೇಂದ್ಲ ಢಾಲ ಪ್ರಯೋಜನ ಅಪ್ಪನ ಅರ್ಥ ಅವೇ ಅದಕ್ಕೋಸ್ಕರ ಶ್ರದ್ಧಾ ಭಕ್ತಿ ಕೇನೋಡು ಉಂಜಂಜೆ ವಿಷಯ ಅಲ್ಲ ಉಂಜಂಜೆ ಶಬ್ದಲ ಆತ್ ಇಂಪಾರ್ಟೆಂಟ್ ದೇವರನ ವಾಣಿ ಅದೇ ಒಂಜೊಂಜಿ ಶ್ಲೋಕಗಳ ಆತ ಪವರ್ ಉಂಟು ಒಂಜೊಂಜಿ ಪದ ನಮ್ಮನ್ನು ಶುದ್ಧ ಮನ್ಪುರು ಭಾಗವತಂದ ಅಂಚದ ನಮ್ಮ ಐತೆ ಶ್ಲೋಕ 31ನೇ ಶ್ಲೋಕ ತೂಕ ಅಂಚದುಲ್ಲ ಗಾಲಿದ ಬಗ್ಗೆನೆ ಅನ್ಪುಣ ಐತ ಲಕ್ಷಣನ ನಮಕ್ ತೆರಿಪಾಂದು ಪೋಪೇರ್ ಮುಲ್ಪ ಅಂಚದ ಗಾಲಿದ ನೆಕ್ದುಂ ಪಂಡೇರು ಪಂಡ ನಮ್ಮ ತುಯ 37-38 ಐದು ಬೊಕ್ಕದ ವಿಷಯನ ಮುಲ್ಪ ನಮಕ್ ತೆರಿಪಾಂದು ಪೋಪೇರು ದಾದ ಪನ್ಪೇರು ಶ್ಲೋಕ 31 ದ್ರವ್ಯ ಆಕೃತಿತ್ವಂ ಗುಣತ ವ್ಯಕ್ತಿ ಸಂಸ್ಥತ್ವಂ ಏವ ಚ ತೇಜಸ್ತ್ವಂ ತೇಜಸಾ ಸಾಧ್ವಿ ರೂಪ ಮಾತ್ರಸ್ಯ ವೃತ್ತಯಃ ನನ್ನ ರಡ್ಡು ಸರಿ ಪನ್ಪೆ ಬೊಕ ಮಾತೆಲ್ಲ ರಿಪೀಟ್ ಮನ್ಪೋಡು ಪ್ರತಿಯೊರು ಇಲ್ಲ ಮಾತೆಲ್ಲ ಪನ್ಬಿಡಿಯರು ಹೊಸ ಭಕ್ತರು ಉಳ್ಳೇರತೆ ಪಾಪ ಆಕಲೆ ಗೊತ್ತೇ ಕೇಂದೆ ಶ್ಲೋಕ ತೂನಗನೆ ಕೆಲವರಿಗೆ ಭಂಗ ತುಲೆ ಅಂಚಿನಕಲೆ ಪನ್ಪುನೆ ಇಂಚಿಂಚ ಜಾಯಿಂಟ್ ಮಂತದಾನ ಓದ್ಲೇವೆ ದ್ರವ್ಯ ಆಕೃತಿತ್ವಂ ಗುಣತ ವ್ಯಕ್ತಿ ಸಂಸ್ಥತ್ವಂ ಏವ ಚ ತೇಜಸ್ತ್ವಂ ತೇಜಸ ಸಾಧ್ವಿ ರೂಪ ಮಾತ್ರಸ್ಯ ವೃತ್ತಯಃ ಅವೇ ಖಂಡಿತ ಮಸ್ತ್ ಚೇಂಜಸ್ ಆಪುಂಡು ಫಸ್ಟ್ ತುಲೆ ಫಸ್ಟ್ ನಮಕ್ ಭಾರಿ ಭಂಗ ಆಪುಂಡು ಒಂಜೊಂಜಿ ಶ್ಲೋಕ ಪನ್ನೆಲ್ಲ ತುಲೆ ಬೊಕ್ಕ ಎತ್ತು ಚೇಂಜ್ ಆಪುಂಡು ನಮಕ್ ತುಲೆ ಬೊಕ್ಕ ಬಾಕಿದ ಶ್ಲೋಕ ನಮಕ್ ಈಸಿ ಆಪುಂಡು ಭಾಗವತದ ಶ್ಲೋಕ ಅಂತ ಆತ ಸುಲಭ ಇಜ್ಜಿ ಭಂಗನೆ ಭಂಗ ಇಜ್ಜಿ ಅವ್ ಭಂಗ ಎನ್ನು ನಕ್ಲೆ ಮಾತ್ರ ಭಂಗ ಅವೇ ಅದೇ ಕಲ್ಪನ ಹಾಕ್ಲೆಗೆ ಕಲ್ಪನಾ ಮಲ್ಲ ವಿಷಯನೇ ಆಪುಂಡು ಅದೇ ಇವ್ರ ಕಲ್ಪುಜರ್ ಹಾಕ್ಲೆಗೆ ಮಾತ್ರ ಭಂಗ ಆಪುಂಡು ಅವೇ ಕಲ್ಪನ ಹಾಕ್ಲೆಗೆ ಹೋಲ ಅದೇ ಮನಸ್ಸಿತ್ತನ ಹಾಕ್ಲೆಗೆ ಮಾರ್ಗ ಉಂಡಿಗೆ ಭಗವಂತನೇ ಪನ್ಪೇರು ಉದ್ಧವ ಗೀತೆಡು ಮನಸ್ಸಿತ್ತನಕ್ಲೆ ಎಂಚಲ ಉದ್ಧಾರ ಆಗ್ತಾರೆ ಅಂಚ ನಮ್ಗೆ ಉದ್ಧಾರ ಆವಡೊಂದುಂಡ ದೇವರನ ಬಗ್ಗೆ ಕಲ್ಪೋಡೊಂದುಂಡ ಎಂಚಲ ಕಲ್ಪನ ಶ್ರದ್ಧೆ ಒಂದು ಭಕ್ತಿ ಇತ್ತು ನಾನು ದೇವರನ ಪ್ರತಿ ಪೂರ ದೇವರ ಮನ್ಪೇರು ನಮಕ್ ಅನುಗ್ರಹ ಅಂಚದ ಶ್ಲೋಕ 31 ನನ್ನ ರಡ್ಡು ಸರಿ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಇದೇನ್ ರಿಪೀಟ್ ಮನ್ಪುಗ ದ್ರವ್ಯ ಆಕೃತಿತ್ವಂ ಗುಣತ ವ್ಯಕ್ತಿ ಸಂಸ್ಥತ್ವಂ ಏವ ಚ ತೇಜಸ್ತ್ವಂ ತೇಜಸಾ ಸಾಧ್ವಿ ರೂಪ ಮಾತ್ರಸ್ಯ ವೃತ್ತಯಃ ದ್ರವ್ಯಾಕೃತಿತ್ವಂ ಗುಣತ ವ್ಯಕ್ತಿ ಸಂಸ್ಥತ್ವಂ ಏವ ಚ
ತೇಜಸ್ತ್ವಂ ತೇಜಸಾ ಸಾಧ್ವಿ ರೂಪಮಾತ್ರಸ್ಯ ವೃತ್ತಯಃ. ಮಾತೆಲ್ಲ ಶ್ಲೋಕ ಪಲ್ಲೆ ಮೇನ್ ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ. ಹರೇ ಕೃಷ್ಣ. ದ್ರವ್ಯಾಕೃತಿ ಗುಣತಾ ಸಂಸ್ತೇವ ಚ ತೇಜಸಾ ತಮೇವ ಚ ತೇಜಸಃ ಸಾಧ್ವಿ ದ್ರವ್ಯ ಆಕೃತಿತ್ವಂ ಗುಣತಾ ವ್ಯಕ್ತಿ ಸಂಸ್ತತ್ವಂ ಏವ ಚ ತೇಜಸ್ತ್ವಂ ತೇಜಸಾ ಸಾಧ್ವಿ ರೂಪಮಾತ್ರಸ್ಯ ವೃತ್ತಯಃ. ದ್ರವ್ಯ ಒಂಜಿ ಪದಾರ್ಥದ ಆಕೃತಿತ್ವಂ ಆಕೃತಿ ಗುಣತ ಗುಣ ವ್ಯಕ್ತಿ ಸಂಸ್ತತ್ವಂ ವ್ಯಕ್ತಿತ್ವ ಏವ ಕೂಡ ಚ ಬೊಕ್ಕ ತೇಜಸ್ತ್ವಂ ತೇಜಸ್ ತೇಜಸ ಅಗ್ನಿದ ಸಾಧ್ವಿ ಏ ಸಾಧ್ವಿಯೇ ಪಂಡ ಸಾಧ್ವಿ ಪಂಡ ಮೂಲೇರೆಗ್ ಪನ್ಪುನೆ ಪಂಡ ಆರ್ ಅಮ್ಮ ದೇವಹೂತಿಗೆ ಪನ್ಪುನೆ ಸಾಧ್ವಿ ಪಂಡ ಆರ್ ಅಂಚಿನ ಸ್ವಭಾವದ ಸಾಧ್ವಿ. ರೂಪ ಮಾತ್ರಸ್ಯ ರೂಪ ಪನ್ಪುನ ಸೂಕ್ಷ್ಮ ತತ್ವದ ವೃತ್ತಯ ಗುಣಕ್ಕಳು ಅಂಚದ ಕಪಿಲ ಭಗವಂತ ಆರ್ ನಮ್ಮಗ್ ಪನ್ನೊಂದು ತುಲೆ ನಮ್ಮ ಕೋಡೆ ರಡ್ಡು ಶ್ಲೋಕ ತುಯ್ಯ ಐನನ್ ಕುಡೋರ ಬೊಂಡಂದು ಮನ್ಪೆ ನೆಟ್ ದಾದ ಪಂಡೇರು ಗಾಲಿದ ವಿಷಯ ಪಂಡೇರು ಕೋಡೆದೆಟ್ಟು ಗಾಲಿದ ವಿಷಯ ಪನ್ಪೇರು ಇತ್ತೆ ದ್ರವ ನೀರದ ಪನ್ಪೇರು ತುಲೆ ಸಿಸ್ಟಮ್ಯಾಟಿಕ್ ಅದು ಪಂಡ ಈ 33-41 ಶ್ಲೋಕ ಮುಟ್ಟಲ ದಾದ ನಮಕ್ ತೆರಿಪಾಯರ್ ಪಂಡ ಮಣ್ಣು ನೀರು ಸೂ ಗಾಲಿ ಆಕಾಶ ನೆತ್ತ ಲಕ್ಷಣ ಇಂಚಿನ ಅವೇ ಸಿಂಪಲ್ ಉಂಡು ಅರ್ಥಮಂತನ ಧ್ಯಾನ ಕೊಡದು ಕೇಂದ್ರ ಕ್ಲಾಸ್ ಬತ್ತಂಡ ಅರ್ಥಮಂತನ ಮಸ್ತ್ ಭಂಗ ಇಚ್ಚಿ ಸುಲಾಭದ ಅರ್ಥವಂತನಲ್ಲಿ ಅದೇ ಐಕೋಸ್ಕರ ಕ್ಲಾಸ್ ಗಳು ಧ್ಯಾನ ಕೊಡದು ಕೇನೋಡಪ್ಪ ವಿಷಯ ಅರ್ಥ ಆಪುಂಡು ಅಂಚದ ಮುಲ್ಪ ಏನ್ ಕೋಡೇದೇನ್ ರಿಪೀಟ್ ಮನ್ಪುನೆ ಗೊತ್ತಾಯಿರೋರ ಕ್ಲಾರಿಫೈ ಆಯ್ರೆ ಮುಲ್ಪ ದಾದ ಪಂಡಿತರ್ ನೆಕ್ಸ್ಟ್ ದಾದ ಪನ್ನೊಂದುಲೆರಪ್ಪ ಒಂಜಿ ಲಿಂಕ್ ಕನೆಕ್ಷನ್ ತಿಕ್ಕೊಂಡತೆ ಮಾತೆರೆಗ್ಲ ಅಂಚದ ವಾಯುದ ಕ್ರಿಯೆ ಚಲನೆಲೆಡ್ ಮಿಶ್ರಣಡ್ ಪ್ರಕಟ ಆಪುಂಡು ಶಬ್ದದ ವಿಷಯನ ಸಮೀಪಿಸಾರೆ ಬೊಕ್ಕ ಬಾಕಿದ ಇಂದ್ರಿಯ ವಸ್ತುಲೇನು ಗ್ರಹಿಸಾರೆ ಅವಕಾಶನ್ ಕೊರ್ಪುಂಡು ಗಾಲಿ ಅಂಚದ ಮಿಶ್ರಣಗು ಬೊಕ್ಕ ಶಬ್ದ ಸಮೀಪಿಸಾರೆ ಒಂಜಿ ಸೌಂಡ್ ಬರೋಂಡೈತೆ ಒಂಜಿ ರೂಮ್ ಉಡುಲ್ಲ ನಮ್ಮ ಅದೇ ರೂಮ್ ಫುಲ್ಲು ಓಲ್ಲ ಗಾಲಿ ಪಾಸಾರೆ ಜಾಗ ಜಾಮೆಡ್ ದಾದ ಅವನು ನಾವು ಗೊತ್ತಾಗ ಪಣ ಆ ತರಂಗ ಬರ್ಪೂಜಿ ಫಿಸಿಕ್ಸ್ ನಮ್ಮ ಇದೇನ್ ಮತ ಕಲ್ಪ ಅಂಚದ್ ಅವು ನಮಕ್ ಹೆಲ್ಪ್ ಅನ್ಪುಂಡು ಆ ಒಂದು ಗಾಲಿ ಅವಕಾಶನ್ ಕೊರ್ಪುಂಡು ಅಂಚೆನೆ ಬಾಕಿದ ಇಂದ್ರಿಯಗಳು ಸರಿಯಾದ ಕೆಲಸ ಮನ್ಪುನ ಅಂಚೆನೆ ವಾಯು ಸಹಾಯ ಮನ್ಪುಂಡು ನಮ್ಮ ಒಂಜೊಂಜಿ ಇಂದ್ರಿಯ ಪಂಡ ಶರೀರ ಬೇತೆ ಬೇತೆ ಟೈಪ್ದ ವಾಯು ಉಂಡು ಅಜ ಗರುಡ ಪುರಾಣೆ ಭಗವಂತ 10 ಟೈಪ್ದ ಪನ್ಪೇರು ಬೊಕ್ಕಲ ಉಂಡಿಗೆ ನನಲ ಅಂಚದು ಮೇಜರ್ ಐನು ವಾಯು ಪನ್ಪೇರು ಮೈನರ್ ಐನು ವಾಯುನು ಗರುಡ ಪುರಾಣ ಪನ್ಪೇರು ಅಂಚೆನೆ ಒಟ್ಟು 40 ಮರುದ್ಗಣ ಉಂಡು ಬೇತೆ ಬೇತೆ ವಾಯು ಉಂಡು ಬೇತೆ ಬೇತೆ ಪುದರ್ ಪನ್ಪೇರು ವ್ಯಾಣ ಅಪಾನ ಸಮಾನ ಉದಾನ ಪ್ರಾಣ ಅಂಚ ಸುಮಾರು ಬೇತೆ ಬೇತೆ ಪಂಡ ಒಂಜೊಂಜೆ ವಾಯು ಉಂಡು ಅಂಚದ ಈ ವಾಯು ನಮ್ಮ ಇಂದ್ರಿಯ ಸರಿಯಾದ ಕೆಲಸ ಮನ್ಪರೆ ಕೈ ಪಂದೆರೆ ಅದೇ ಕಣ್ಣದ ರೆಪ್ಪೆ ಮಿತ್ತು ತಿರ್ತು ಪೋಯರೆ ಅದೇ ನಮ್ಮ ಉಸಿರಾಟ ಮನ್ಪೆರೆ ತಿನ್ನ ಆಹಾರ ಜೀರ್ಣ ಮನ್ಪರೆ ಅದೇ ಐಕ್ ಪೂರ ಗಾಲಿ ಉಂಟು ಉಲೈ ಅಂಚದು ಗಾಲಿದೊಟ್ಟಿಗೆ ಸೇರ್ದೆ ನಮ್ಮ ತಿನ್ಪುನ ಆಹಾರ ಮಿಕ್ಸಿಂಗ್ ಆಪುನೆ ಇದನ್ ಕೃಷ್ಣನೇ ಭಗವದ್ಗೀತೆ ಪಂಪರ್ 15ನೇ ಅಧ್ಯಾಯದ 14ನೇ ಶ್ಲೋಕ ಯಾನು ವೈಶ್ವಾನರ ಅದು ಮಾತೆನೆಲ್ಲ ಬಂಜಿಡ್ಕೊಳ್ಳುದೆ ಅಂಚ 4 ಟೈಪ್ದ ಆಹಾರ ಉಲೈ ಪೋಪುನ ವಾಯು ಇದೇ ಬರ್ಪುನ ವಾಯುದೊಟ್ಟಿಗೆ ಸೇರ್ದು ಯಾನೈನ
ಡೈಜೆಷನ್ ಮಂತ್ ಕೊರ್ಪೆ ಭಗವಂತನೇ ಪನ್ಪೇರು ಅಂಚದ ವಾಯು ಇಂದ್ರಿಯೋಳು ಸರಿಯಾದ ಕೆಲಸ ಮನ್ಪುನಂಚನೆ ವಾಯು ಸಹಾಯ ಮನ್ಪು ವಾಯುದೇವ್ ವಾಯು ಉಂಡು ಬೇತೆ ಬೇತೆ ಟೈಪ್ ದ ವಾಯು ಉಂಡು ಒಂಜಿನತ್ತು ಅಂಚದ ಮುಲ್ಪ 38ನೇ ಶ್ಲೋಕಡ್ ಪಂಡಿತರು ವಾಯುರ್ದು ಬೊಕ್ಕ ಸ್ಪರ್ಶದ ಇಂದ್ರಿಯಾನುಭವದ ಪರಸ್ಪರ ಕ್ರಿಯೆಡ್ದ ವ್ಯಕ್ತಿ ವಿಧಿ ಅನುಸಾರ ವಿಭಿನ್ನ ರೂಪಲೆನ್ ಪಡೆಬೇಡು ಅಂಚಿನ ರೂಪ ವಿಕಾಸದ ಅಗ್ನಿ ಉಂಡಾಪುಂಡು ಕಣ್ಣದ ಮೂಲಕ ಕಲರ್ ಬೊಕ್ಕ ಭಿನ್ನ ರೂಪಲು ತೋಜುಂಡು ಐನ್ ಮುಲ್ಪ ಪಂಪೆ ಅಂಚದ ಅಗ್ನಿ ಇರ್ತು ರೂಪ ಬರ್ಪುಣು ನಮಕ್ಕೆ ಅವೇನೆ ವಿಷಯ ಮುಲ್ಪ ತಿರಿಪಾರ ಅಂಚದ ಇತ್ತೆ ನಮ ಮುಲ್ಪ ತೂಪುನೆ ದ್ರವ್ಯ ಅಕೃತಿತ್ವಂ ಗುಣತ ವ್ಯಕ್ತಿ ಸಂಸ್ತತ್ವಂ ಏವ ಚ ತೇಜಸ್ತ್ವಂ ತೇಜಸಾ ಸಾಧ್ವಿ ರೂಪ ಮಾತ್ರಸ್ಯ ವೃತ್ತಯಃ ಅಂಚದ ಎನ್ನ ಪ್ರೀತಿದ ಅಮ್ಮ ರೂಪ ಲಕ್ಷಣಲೇನು ಆಕೃತಿ ಗುಣ ಬೊಕ್ಕ ವ್ಯಕ್ತಿತ್ವರ್ದು ಗ್ರಹಿಸಲಾಪುಂಡು ರೂಪ ಲಕ್ಷಣ ಲೇನ ಆಕೃತಿ ಅಂಚದ ಗುಣ ಬೊಕ್ಕ ವ್ಯಕ್ತಿತ್ವರ್ದು ಗ್ರಹಿಸಾಯರಾಪುನಿಗೆ ಅಂಚದ ಅಗ್ನಿದ ರೂಪನ ಆಕಾಶ ಅಗ್ನಿದ ರೂಪನ ಐತ ಪ್ರಕಾಶಡ್ದು ತೆರಿಯರಾಪು ಅದೇ ರೂಪ ಬರ್ಪುನೆ ಅಗ್ನಿ ಇರ್ತು ಅದೇ ಸೂ ನಾವು ತೂದೆ ಗೊತ್ತಾಗ ನಾ ಸೂ ಗೊತ್ತೊಂದು ಉಂಡಲ್ಪ ಅಂಚದ ಪ್ರಭುಪಾದ ಇದೇನು ಭಾವಾರ್ಥ ತೆರಿಬಾರ ನಮಕ್ ತುಲೆ ನಮ ಗ್ರಹಿಸವನ ಪ್ರತಿಯೊಂಜಿ ರೂಪಲ ವಿಶಿಷ್ಟ ಆಕೃತಿ ಬೊಕ್ಕ ಲಕ್ಷಣಲೇನು ಹೊಂದುದುಪ್ಪು ನಮ್ಮ ತೂಪು ನವ್ವೆ ರೂಪಲ್ಲ ಅವೇ ಆವಡು ಒಂಜಿ ಮರ ಆವಡು ಒಂಜಿ ಗಾಡಿ ಆವಡು ಅದೇ ಅಂಚದ ಅವು ಆಕೃತಿ ಒಂಜಿ ಶೇಪ್ ಉಪ್ಪುಣ ಐಕ್ ಅದೇ ಐತ ಒಂಜಿ ಲಕ್ಷಣ ಉಪ್ಪು ಐನ ಹೊಂದುದುಪ್ಪುಂಡು ಐತ ಉಪಯೋಗಡ್ದೆ ವಿಶಿಷ್ಟ ವಸ್ತುದ ಗುಣಕ್ಲೇನ ಗುರುತಿಸಲಾಪ ಐತ ಉಪಯೋಗಡ್ದೆ ಆ ವಿಶಿಷ್ಟ ವಸ್ತುದ ಗುಣಕ್ಲೇನು ಗುರುತಿಸಲಾಪ ಅದೇ ಗಾಡಿ ಪಂಡ ನಮ್ಮ ಟ್ರಾವೆಲ್ ಮನ್ಪೆರೆ ನಮ್ಮ ಅರ್ಥ ಬಂತನೆ ಅಪ್ಪನ ಕಾರ್ ತೂಯೊಟ್ಟಿಗೆ ತೂದೆ ನಮ್ಮ ಅರ್ಥ ಬಂತೊಂದು ಆಂಡ ಶಬ್ದದ ರೂಪ ಸ್ವಾತಂತ್ರ್ಯ ವಾಯಿನವಾದುಂಡು ಅಂಡ ಶಬ್ದದ ರೂಪಗೆ ಅವು ಸ್ವಾತಂತ್ರ್ಯ ವಾಯನ ಆದುಂಡು ಅದೃಶ್ಯ ರೂಪಲೇನ ಸ್ಪರ್ಶಡ್ದ ಮಾತ್ರ ತೆರಿಯೋಣಲಿ ಅದೃಶ್ಯ ಪಂಡ ತೋಜಂದನ ರೂಪಲೆ ನಮ್ಮ ಸ್ಪರ್ಶಡ್ದ ಮಾತ್ರ ಐತೆ ಗಾಳಿ ಬೀಜನ ನಮಗೆ ಇಂಚೆ ಗೊತ್ತಾಗ ಅದೇ ಸ್ಪರ್ಶಡ್ದು ಅದೇ ಜೋರು ಗಾಳಿ ಬೀಜಿನ ಚರ್ಮಗ ಸ್ಪರ್ಶ ಹಾಕೊಂಡು ಗಾಳಿ ಅವಾಗ ನಮಗ್ ಗೊತ್ತಾಗ ಬೆಚ್ಚ ಗಾಳಿ ಬೀಜಿಲ್ಲ ಗೊತ್ತಾಗ್ಬಿಡು ಚೌಲಿ ಗಾಳಿ ಬೀಜಿಲ್ಲ ನಮಗ್ ಗೊತ್ತಾಗ್ಬಿಡು ಮತ್ತೆ ಅಂಚದ ಐನ್ ಮಲ್ಪ ಪನ್ನೊಂದುಲೇರು ಆಚಾರ್ಯರು ಅದೃಶ್ಯ ರೂಪಲೇನ ಸ್ಪರ್ಶಡ್ದು ಮಾತ್ರ ನಮ್ಮ ತೆರಿಯೋಣಲಿ ತೋಜಂದನ ರೂಪಲೇನು ನಮ್ಮ ಸ್ಪರ್ಶಡ್ದು ತೆರಿಯೋಣಲಿ ಅವು ಅಗೋಚರ ರೂಪದ ಸ್ವಾತಂತ್ರ್ಯ ಪರಿಜ್ಞಾನವಾದುಂಡು ದೃಶ್ಯ ರೂಪಲೇನ ಐತ ರಚನೆದ ವಿಶ್ಲೇಷಣಾತ್ಮಕ ಅಧ್ಯಯನದ ತೆರೆಯೋನೆಲ್ಲ ಅದು ದೃಶ್ಯ ರೂಪಲೇನ ಐತ ರಚನೆದ ವಿಶ್ಲೇಷಣಾತ್ಮಕ ಅಧ್ಯಯನದೇ ತೆರೆಯೋನೆರಾಪುಂಡು ಅಂಚದು ಒಂಜಿ ನಿಶ್ಚಿತ ವಸ್ತುದ ರಚನೆ ಐತ ಆಂತರಿಕ ಕ್ರಿಯೆಡ್ದು ತೆರೆಯೋಡು ಉದಾಹರಣೆಗೂ ಉಪ್ಪುದ ರುಚಿತ ಪ್ರಕ್ರಿಯೆ ತೆರೆಯೋಣತೆ ಉಪ್ಪು ಇದು ಉಪ್ಪು ನಾವು ನೀರಡು ಕಲತನ ನಾವು ಉಪ್ಪು ತೋಜ್ಜಿ ಇಂಚೊಂಜಿ ಗಟ್ಟಿ ಉಪ್ಪು ಆ ನೀರು ಕಲತನ ಉಪ್ಪು ನಾವು ತಿಕ್ಕುಜಿ ಅದೇ ಉಪ್ಪುನ ಇಂಚ ತೋಲಿ ಅದೇ ರುಚಿಟ್ಟು ನಮ್ಮ ತೋಲಿ ಅಂಚದೈನ ಉಪ್ಪುದ ರುಚಿತ ಪ್ರಕ್ರಿಯೆಡ್ದು ತೆರೆಯೋಂಡು ರುಚಿ ಬೊಕ್ಕ ಗುಣಾತ್ಮಕ ರಚನೆ ಒಂಜಿ ವಸ್ತುದ ರೂಪನ ತೆರೆಯುನ ಮೂಲ ತತ್ವ ಆದುಂಡು ಅಂಚ ತುಲೆ ಈ ನಾಲೈಡು ನಮ್ಮ ಜಾಗೆ ಉಂಡು ಪಂಡ ಒಂಜಿ ಪಾರ್ಟ್ ಉಂಡು ಬಯಾಲಜಿ ಕಲ್ತನಕ್ಲೆ ಎಂದು ಗೊತ್ತಾಕೊಂಡು ಬಯಾಲಜಿ ಜುವಾಲಜಿ ನಮ್ಮ ಕಲ್ಪನು ಅಂಚದ ಪಂಡ ಒಂಜಿ ಪಾರ್ಟ್ ಉಂಡು ಪಂಡ ಕಾರಣ ಗ್ರಹಣ ಮನ್ಪುನ ಒಂಜಿ ಜಾಗೆ ಉಂಡು ಬೊಕ್ಕ ಉಪ್ಪುನು ಗ್ರಹಣ ಮನ್ಪುನ ಒಂಜಿ ಜಾಗೆ ಉಂಡು
ಕೈಪೆನ ಗ್ರಹಣ ಮನ್ಪುನ ಒಂಜಿ ಜಾಗೆ ಉಂಡು ಅದೇ ಚಪ್ಪೆ ಪೂರ ಒಂಜೊಂಜೇನು ಗ್ರಹಣ ಮನ್ಪುನ ಒಂಜೊಂಜಿ ಸ್ಪೇಸ್ ಉಂಡು ನಮ್ಮ ನಾಲಾಯ್ಡ್ ತುಲೆ ದೇವೆರ್ ಪಂಡ ಎಂಚ ಡಿಸೈನ್ ಮಂದೆ ಸೈನ್ಸ್ ಮಾತ ಫೈಲ್ ಅಂದಿತ್ತು ಅದಕ್ಕೋಸ್ಕರ ನಮ್ಮ ದೇವೇರ್ನ ಬಗ್ಗೆ ತೆರಿಯೋಡು ಪನ್ಪುನ ಎಂಚ ನೆಕ್ಸ್ಟ್ ಪನ್ಪೆರ್ ಶ್ಲೋಕ ನಲ್ಪ ನೇಟದಾದ ಪನ್ಪೆರ್ ಅಂತ ಅವೇ ಐಟ್ ನಮಗ್ ಗೊತ್ತಾಂಡು ದ್ರವ್ಯದ ಇದೇನ್ ಪಂಡೆರ್ ಅಂಚ ನೆಕ್ಸ್ಟ್ ಅಗ್ನಿ ಹರೇ ಕೃಷ್ಣ ಅಂಚದ ಪ್ರತಿಯೊಂದು ವಿಷಯ ಎಲ್ಲ ಭಾಗವತ ನಮಗ್ ತೆರಿಪೌಂಡು ಅಂಚದ ಅವೇ ಮಾತಾಜಿ ಗಾಡ್ ಈಸ್ ಗ್ರೇಟ್ ಅಂತ ಪನ್ಪೇರ್ ಅಂಚ ಪ್ರಭುಪಾದ್ ಪನ್ಪೇರ್ ಗಾಡ್ ಈಸ್ ಗ್ರೇಟ್ ಬಟ್ ಪೀಪಲ್ ದೇ ಡು ನಾಟ್ ನೋ ಗಾಡ್ ಈಸ್ ಹೌ ಮಚ್ ಗ್ರೇಟ್ ಅದೇ ರಿಕ್ಷಾಡ್ ಮಾತ ಉಪ್ಪುಂಡು ಕ್ರಿಶ್ಚಿಯನ್ ನಗಲ ರಿಕ್ಷಾಡ್ ಜಾಸ್ತಿ ಪಾಡ್ದು ಉಪ್ಪೇರ್ ಗಾಡ್ ಈಸ್ ಗ್ರೇಟ್ ದೇ ಡು ನಾಟ್ ನೋ ಹೌ ಮಚ್ ಗಾಡ್ ಈಸ್ ಗ್ರೇಟ್ ಅದೇ ಅವು ತೆರಿಯೋಡಿಗೆ ನಮ್ಮ ದೇವರು ಏತ್ತು ಶ್ರೇಷ್ಠ ದೇವರ ಸೃಷ್ಟಿ ಎಂಚಿನ ಇದು ಮಾತ್ರ ನಮ್ಮ ತೆರಿಯೋಡ ಐನ ವಿಷಯ ಅವು ನಮ್ಮ ಶಾಸ್ತ್ರ ಇಂಥ ಪ್ರಾಬ್ಲಮ್ ಆಪುನವೆ ಜನಕ್ಲೆಲ್ಲ ದೇವರನ ಬಗ್ಗೆ ಕಲ್ಪುಜರು ಬಾಕಿ ಇತ್ತನ ಪುಸ್ತಕದ ಬದನೆ ಪಾಯಿ ಮಾತ ಕಲ್ತದ ಮಂಡೆ ಹಾಲು ಮನ್ಪಾಡ್ಬೇರು ಸುಸೈಡ್ ಮಾಡ್ತಾರೆ ಅದೇ ಇದೇನು ಕೆಲವರೇ ಕಂಚಾವ ತುಲೆ ಶಾಸ್ತ್ರ ಓದುನಾತ್ ಆ ವ್ಯಕ್ತಿಗೆ ಖುಷಿ ಜಾಸ್ತಿ ಮಂಡೆ ಹಾಲು ಹಾಪುಜಿ ಅವು ಜನಕ್ಲೇನು ಇಂಚಿನೇ ಇತ್ತನ ಒಂದು ಓದು ದಾದೆ ಮನಸ್ಸು ಪೂರ ರಿಪೇರಿ ಆಪುನತ್ತಂದ್ರೆ ಮನಸ್ಸು ಮಂಡೆ ಹಾಲು ಆಪುನತ್ತ ಅವು ಈ ಬಾಕಿದ ಓದುದು ಅದೇ ಕಾಸ್ ತೀಟಗೆ ಸೈನ್ ತೀಟಗೆ ಕೊಸಿಗೆ ಇತ್ರ ಪೂರ ಉಂಟು ಅದೇ ಜೋಕ್ಲೆಗೂ ಮಂಡೆ ಹಾಲಾದ PUC ಫ್ರೆಂಡ್ ಒಂಜಿ ಫ್ರೆಂಡ್ ಇತ್ತಾರೆ ನೊಟ್ಟಿಗೆ ಯಾರು ಪನ್ಪುನೆ ಕೊಸಿಕ್ ಬರ್ಪುನು ಅದೇ ಟ್ಯಾನ್ ಎಕ್ಸ್ ಈ ಮ್ಯಾಥ್ಸ್ ಈ ಕೊಸಿಕ್ ಮತ್ತೆ ಕಲ್ತನ ಸೀಕ್ ಬತ್ತು ಎಂಚಿನ ನೀವು ಹೊಲ ಯೂಸ್ ಆಪುಡ ಇದ್ರ ಕಲ್ತದ ಅಲ್ಪ ನಮ್ಮ ಪಾಸ್ ಆಯ್ರೆ ಮಾರ್ಕ್ ತಿಕ್ಕೇರೆ ಕಲ್ಪ ಮತ್ತೆ ಅಂಡ ಶಾಸ್ತ್ರ ಅಂಚತ್ ದೇವರ ಬಗ್ಗೆ ಕಲ್ತನ ಉಂಡತಿ ಇತ್ತು ಖುಷಿ ಆಪುನು ಅದೇ ಮನಸ್ಸು ಫುಲ್ಲು ರಿಪೇರ್ ಆಪುನು ಆನಂದ ತಿಕ್ಕೊಂಡು ದೇವರನ ಬಗ್ಗೆ ಕಲ್ಪುನೇಟು ತೆರಿಯುನೇಟು ಅಂಚದ ನಮ್ಮ ಜೀವನ ನಮ್ಮ ಐಟ್ ಸ್ಪೆಂಡ್ ಮನ್ಪೊಡಿಗೆ ದೇವರನ ಬಗ್ಗೆ ಕೇನೋಡು ಕಲ್ಪೋಡು ಅವೇ ಒಂಜೊಂಜಿ ಉಪನಿಷತ್ತದ ಶ್ಲೋಕ ತುಲೆ ಏತ್ತು ಪೊರ್ಲು ಅದೇ ಇತ್ತು ನಮ್ಮ ಕಥಾ ಉಪನಿಷತ್ತು ಯಮರಾಜರು ಏತ್ತು ಪೊರ್ಲುದ ವಿಚಾರನ್ ಪನ್ಪೇರ್ ಅದೇ ಕೊಡೆಲ್ಲ ನಮ್ಮತಿ ಆತ್ಮದ ಬಗ್ಗೆ ಇತ್ತೆ ಪನೊಂದುಲ್ಲೇರಿ ಯಮರಾಜರು ನಚಿಕೇತ ಅದೇ ಆತ್ಮತತ್ವದ ಜ್ಞಾನ ಕೊರೊಂದು ಏತ್ತು ರಹಸ್ಯವಾಯಿನ ಭಗವದ್ಗೀತೆ ಎಂಜಿನ ಭಗವಂತ ಪನ್ಪೇರ್ ಅವೇ ಉಪನಿಷತ್ತಲ್ಲಿ ಬರ್ತದೆ ಭಗವದ್ಗೀತಾ ಪೂರೈತಲ ಸಾರ ಇಂಚ ನಮ್ಮ ಉಪನಿಷತ್ತು ಗೊತ್ತಾಗಲ್ಲ ಉಪನಿಷತ್ತು 103 ಉಂಡು ಜಾಸ್ತಿ ಉಂಡು ಭಗವಂತ ಪನ್ಪೇರು ಮುಕ್ತಿಗೆ ಉಪನಿಷತ್ತು ವೇದದ ಒಂಜೊಂಜಿ ಶಾಖೆಗೆ ಒಂಜೊಂಜಿ ಉಪನಿಷತ್ತು ಅಂಚ ಕ್ಯಾಲ್ಕುಲೇಷನ್ ಮನ್ಪೇರೆ ಪೋಣ ಸಾಧಾರಣ 1190 ಉಪನಿಷತ್ತ ಅವು ಅಂಡ್ ಇತ್ತೆ ನಮಕ್ ಅವೈಲೇಬಲ್ 180 ಆ ಉಪನಿಷತ್ತುಲ ಬೊಕ್ಕಲ ಉಪನಿಷತ್ ಕಲ್ಪನೆ ಇರಪ್ಪ ಅದೇ ಭಾರಿ ಬಂಗ ಐನ ಅರ್ಥ ಬಂತು ಭಾರಿ ಜಟಿಲ ಉಂಟು ಭಾರಿ ಕಷ್ಟ ಅದಕ್ಕೋಸ್ಕರ ಭಗವಂತ ಭಗವದ್ಗೀತೆ ಕೊಡ್ತಾರೆ ನಮಗ್ ಪೂರಾ ಉಪನಿಷತ್ತದ ಸಾರ ಪೂರಾ ಉಪನಿಷತ್ತದ ಎಸೆನ್ಸ್ ಆಯ್ತು ಐನ ಮತ್ತೆ ತೆರಿಯೋಡದೆ ಒಂದೊಂದು ಕಲ್ಪನಾಗ ಎತ್ ಖುಷಿ ಆಗ ನಮಗ್ ಒಂದೊಂದು ಶ್ಲೋಕ ತುಲೆ ಡೈಲಿ ಅವೇ ಮಾತೆರೆಗ್ಲ ಕಲ್ಪ ಒಂದೊಂದು ಶ್ಲೋಕ ಕೇಳಲೆ ಅದೇ ಕೇಂದ್ರ ಕಲ್ಪುಲೆ ಪಂಡ ಎತ್ತು ರಹಸ್ಯ ಉಂಡಾಯ್ತು ಒಂಜೊಂಜಿ ಕೇನುಂಡೇಟು ಕಲ್ಪುನೇಟು ನಮ್ಮ ಎತ್ತೋ ಪಾಪ ಪರಿಹಾರ ಅತ್ತು ಪವರ್ಫುಲ್ ಒಂಜೊಂಜಿ ಮಂತ್ರಲ ಉಪನಿಷತ್ತು ವೇದದ ಅವೇ ನಮ್ಮ ಕೇನೋಡು ಕಲ್ಪೋಡು ನಮ್ಮ ಜೀವನ ಸಾರ್ಥಕ ಮನ್ಪೋಡು ಅಂಚದ ಈ ಕಲಿಯುಗ ಬಜೀದೆತ್ತು ಪಾಠ ಒಲ್ಪ ಪಾಂಡೆಲ್ಲ ಫಾಲ್ಟೇ ತೋಜಿ ನಮ್ಗೆ ಭಾಗವತಡೆ ಪನ್ಪೇರು ಸುಖದೇವ್ ಗೋಸ್ವಾಮಿ ಪರೀಕ್ಷಿತ ಪನ್ಪೇರು ಏ ಪರೀಕ್ಷಿತ ಕಲೇರ್ ದೋಷೆ ನಿಧೇ ರಾಜನ್ ಒಲ್ಪ ಕೊಂಡೆಲ್ಲ ಫಾಲ್ಟೇನ ತೋಜಿ ನಮಗೆ ಒಲ್ಲ ಸರಿಜಿ ಒಲ್ಪ ಅದೇ ಭಕ್ತಿ ಮಂತ್ರನೇ ನಮ್ಮ ಉದ್ಧಾರ ಪೂಲ್ ತೂಲೆ ಪೂಲ ಏರೊಟ್ಟಿಗೆ ಲೆಕ್ಕಲೆ ಪೂರ ಮೋಸನೆ ಅನ್ಯಾಯನೇ ನಡಪುನೆ ಈ ಯುಗಟ್ ಪಣ ಅಧರ್ಮದ ಯುಗ ಈ ಕಲಿಯುಗ ಅಂಜ ನಮ್ಮ ಉದ್ಧಾರ ಆವಂಡ ಶಾಸ್ತ್ರದ ದೇವರನ ನಾಮದ ಅದೇ
अस्ति एको महान् गुण ಒಂಜಿ ಎಡ್ಡೆ ಗುಣ ಪಂಡೆ ಕೀರ್ತನಾ ದೇವ ಕೃಷ್ಣಸ್ಯ ಕೃಷ್ಣನ ಕೀರ್ತನೆಗೆ ಐನ್ ನಮ್ಮ ಮನ್ಪೊಡಿ ಗೊತ್ತಲೆ ಫಸ್ಟ್ ನಮಗೆ ದಾಲ ಗೊತ್ತು ಪೂಜೆ ಅಂಡ ನಮಗೆ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮನ್ಪ ಉಲ ಹಿಡಿದು ನಮ್ಮ ದಿಮಾಕ್ದ ಬತ್ತಿ ಪೊತ್ತೆರೆ ಸ್ಟಾರ್ಟ್ ಆಗ್ಬೋದು ಹರೇ ಕೃಷ್ಣ ಮಹಾಮಂತ್ರ ಇಜಿ ನಾವು ಅಡೆಗೆ ತೆಕ್ಕದು ಬುದ್ಧಿದ ಒಂದು ಅಂಜ ಅವೇ ದಿಮಾಕ್ಕಿ ಬತ್ತಿ ಜಲ ಒಂದು ಪನ್ಪೆರತೆ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮಂತಂಡ ಬತ್ತಿ ಪೊತ್ತೆರೆ ಸ್ಟಾರ್ಟ್ ಆಗ್ಬೋದು ಅವೇ ಬೊಕ್ಕ ಮೆಲ್ಲ ಮೆಲ್ಲ ವಿಷಯ ಅರ್ಥ ಆಪು ನಮಕ್ ಅದೇ ಇಜ್ಜಿನ ನಮಕ್ ದಾಲ ಗೊತ್ತು ಇಜ್ಜಿ ಅಂಜ ನಮ್ಮ ಮಂಗಲೆಕ ಉಪ್ಪ ಅದೇ ಅಂಜ ದಿಮಾಕ್ಕಿ ಬತ್ತಿ ಜಲಾನ ಅದೇ ದಾದ ಮನ್ಪೋಡು ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮನ್ಪೋಡು ಬೊಕ್ಕ ಹೇಗೆ ಕ್ಲಾಸ್ ಐತೆ ನಮ್ಮ ಆಯ್ನೇರ್ದು ಬೊಕ್ಕ ಒಂಜಿ ಮಾಲೆ ಜಪ ಮಂತದ ಬೊಕ್ಕ ಒಂಜಿ ಶ್ಲೋಕ ರಿಸೈಟ್ ಮನ್ಪ ಬೇಗ ಅರ್ಥ ಆಪುನು ಅದೇ ಜಪ ಮನ್ಪೋಡು ಬೊಕ್ಕ ಶ್ಲೋಕ ಓದುಡು ಅಪ್ಪಗ ಬೇಗ ದೇವರ ಅರ್ಥ ಮಂತೊಂದು ನಮ್ಮ ಅದೇ ಭಗವಂತ ಬುದ್ಧಿ ಕೊರ್ಪೇರು ಕೃಷ್ಣ ಗೀತೆಡೆ ಪನ್ಪೇರು ಏರೇನ ಪ್ರೀತಿ ಪೂರ್ವಕ ಸೇವೆ ಮನ್ಪೇರ ದದಾಮಿ ಬುದ್ಧಿ ಯೋಗಂ ಯಾನಕ್ಲೆ ಬುದ್ಧಿ ಕೊರ್ಪೆ ದಾಯ್ ಬುದ್ಧಿ ಕೊರ್ಪೆ ಏನ ಮಾಂ ಉಪಯಾಂತಿ ಏನಾಡೆ ಬರ್ರೆ ನಮಕುಂಡತೆ ದೇವೇರ್ ನಾಡೆ ಪರೇತು ಬುದ್ಧಿ ಕೂಡ ದೇವರ್ ಕೊರ್ಪೆ ನಮಕೈಗೆ ಮಂಡೆ ಬೆಚ್ಚನೆ ಮನ್ಪೊಡುಂದು ಇಜ್ಜಿ ಟೆನ್ಷನೇ ಮನ್ಪೊಡುಂದು ಇಜ್ಜಿ ಭಕ್ತಿಡ್ ಬತ್ತನಕ್ಲೆ ಟೆನ್ಷನ್ ಮನ್ಪೊಡುಂದು ಇಜ್ಜಿ ಟೆನ್ಷನ್ ಪೂರ ದೂರ ಅದೇ ಭಗವಂತ ಪನ್ಪೇರ್ ನ ತ್ವಂ ಶೋಚತಿಂ ಅರ್ಹಸಿ ಅರ್ಜುನ ಶೋಕ ಮನ್ಪೊಡ್ಚಿ ಅದೇ ಇಂಕ ಶರಣಾಲ ಏನ್ ಪೂರ ತೂವನ್ಬೆ ನಮಕ್ ಮಂಡೆ ಬೆಚ್ಚ ಮನ್ಪುಣನೆ ಅಗತ್ಯ ಇಜ್ಜಿ ಅವೇ ದೇವರೇ ಪನ್ಪೇರ್ ಅಂಡಲ ಜನಕ್ಲ ಅಜ್ಞಾನ ಕುಲಲ ಟೆನ್ಷನ್ ಮಂತೊಂದು ಅತೆ ಎಂಚಿನ ಮನ್ಪೇರ್ ನಾವು ತೂಪ ಅಂಜ ನಮಕ್ ಟೆನ್ಷನ್ ಮನ್ಪುಣನೆ ಅಗತ್ಯ ಇಜ್ಜಿ ಪೂರ ದೇವರ ತೂವನ್ ಬೇರನ್ ಪನ್ಪೇರ್ ಆತು ಭರವಸೆ ಕೊರ್ಪೇರ್ ದೇವ ಅಂಜದ ನಮ್ಮ ಇತ್ತಿ 4ನೇ ಶ್ಲೋಕ ರಿಸೈಟ್ ಮನ್ಪುಗ ದಾದ ಪನ್ನೊಂದುಲೇರ್ ಮುಲ್ಪ ದ್ಯೋತನಾಂ ಪಚನಂ ಪಾನಂ ಅಧನಂ ಹಿಮ ಮರ್ದನಂ ತೇಜಸೋ ವೃತ್ತಯಸ್ತ್ವೇತ ಶೋಷಣಂ ಕ್ಷುತ್ರಢೇವ ಚ ನಾನು 2 ಸರಿ ಪನ್ಪೇವೆ ಅಂಜದು ಶ್ಲೋಕ ಐನಾತ್ ಮಾತಿರ್ಲವೆ ಪದ ಪದ ಅಲ್ಲ ನುಮಂತದಲ್ಲ ಪನೇರ ಪ್ರಯತ್ನ ಅನ್ಮಾಡ ಪನ್ನಾಗ ಮಿಸ್ಟೇಕ್ ಆವು ಅವೇ ಐನಾತ್ ನಮ್ಮ ಕರೆಕ್ಷನ್ ಮಂತದ ಪನೇರ ತೋಡಿ ಅದೇ ಬೊಕ್ಕಲ ನಮ್ಮ ಶಕ್ತಿನ ಮೀರ್ದಲ ತತ್ ನಾಯ್ಕ ದೇವರ ಕ್ಷಮೆ ಮನ್ಪ ಕರೆಕ್ಟ್ ಆಪುಂಡು ಅವೇ ನಮ್ ಬೊಕ್ಕ ಪೊರ್ಲುಡ್ ರಿಸೈಟ್ ಮನ್ಪ ಫಸ್ಟ್ ಅಂಚ ಆಪು ನಮಕ್ ಅದೇ ಅಂಚದ ಮುಲ್ಪ ಭಗವಂತ ದಾದ ಪನ್ಪೇರು ಕಪಿಲ ಭಗವಂತ ನಮ್ಮ ಪಂಡತ್ ಕೊರ್ಪನೆ ನಾನು 2 ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ದ್ಯೋತನಂ ಪಚನಂ ಪಾನಂ ಅಧನಂ ಹಿಮಮರ್ದನಂ ತೇಜಸಾ ವೃತ್ತಯಾತು ಏಸ್ತ ಶೋಷಣಂ ಕ್ಷುತ್ರಿಟ್ ಏವ ಚ ದ್ಯೋತನಂ ಪಚನಂ ಪಾನಂ ಅಧನಂ ಹಿಮಮರ್ದನಂ ತೇಜಸೋ ವೃತ್ತಯಸ್ತ್ವೇತ ಶೋಷಣಂ ಕ್ಷುತ್ರಿಡೇವ ಚ ಮಾತೆಲ್ಲ ಶ್ಲೋಕ ಪಲ್ಲೆವೇನ ಮಾತೆರೆಲ್ಲ ಅನ್ಮಿಟ್ ಮನ್ಪೆ ಹರೇ ಕೃಷ್ಣ ದ್ಯೋತನಂ ಪಚನಂ ಪಾನಂ ಅಧನಂ ಹಿಮಮರ್ದನಂ ದ್ಯೋತನಂ ಪಚನಂ ಪಾನಂ ಅಧನಂ ಹಿಮಮರ್ದನಂ ಕ್ಷುತ್ರಿಡೇವ ಚ ಕೃಷ್ಣ ದ್ಯೋತನಂ ಪಚನಂ ಪಾನಂ ಅಧನಂ ಹಿಮಮರ್ದನಂ ತೇಜಸೋ ವೃತ್ತಯಸ್ತು ಏಥ ಶೋಷಣಂ ಕ್ಷುತ್ರಿಡ್ ಏವ ಚ ದ್ಯೋತನಂ ಪ್ರಕಾಶ ಪಚನಂ
ಬೇಯ್ಪವನ ಜೀರ್ಣಶಕ್ತಿ ಪಂಡ ಅಗ್ನಿದ ಕೆಲಸ ಇಂಚಿನ ಐನ್ ಪನೊಂದು ಪೋಪೆ ಪಚನಂ ಪಾನಂ ಪಾನ ಅಧನಂ ತಿನ್ಪುನ ಹಿಮಮರ್ದನಂ ಶೈತ್ಯನ ನಾಶಪಡಿಸವನ ತೇಜಸ ಅಗ್ನಿದ ವೃತ್ತಯ ಕಾರ್ಯಗಳು ತು ನಿಜವಾದ್ಲ ಏತ ಇಂದು ಶೋಷಣಂ ಉಣ್ಗಾವನ ಕ್ಷುತ್ ಬಡವು ತ್ರಿಟ್ ದಾಹ ಏವ ಕೂಡ ಚ ಬೊಕ್ಕ ಅಂಚದು ಅಗ್ನಿನ ಐತ ಪ್ರಕಾಶರ್ದು ಗುರುತಿಸಲಾಪುಂಡು ಅಗ್ನಿನ ಪ್ರಕಾಶರ್ದು ಅದೇ ಅಗ್ನಿಗ್ ಪಂಡ ರೂಪ ಬತ್ತನೆ ಅಗ್ನಿ ಇರ್ತು ಅದೇ ಅನೇಕ ದುಂಬೆ ಪಂಡೆ ಮಾತೆರೆಗ್ಲ ಭೂಮಿ ಹಿಡ್ದು ಪರಿಮಳ ಬರ್ಪುಂಡು ಸೂರ್ದು ರೂಪ ಬರ್ಪುಂಡು ಬೊಕ್ಕ ನೀರ್ ಹಿಡ್ದು ರುಚಿ ಬರ್ಪುಂಡು ಗಾಳಿ ಹಿಡ್ದು ಸ್ಪರ್ಶ ಅಂಚೆನೆ ಆಕಾಶಡ್ದು ಸ್ಪರ್ಶ ಒಂದು ಶಬ್ದ ಅದೇ ಒಂಜೊಂಜೆಟ್ಟು ಎಂಜಿನ ಬರ್ಪುಂಡು ಮತ್ತು ಅಂಚದ ಅಗ್ನಿನ ಐತ ಪ್ರಕಾಶರ್ದೇ ಗುರುತಿಸಲಾಗ್ತದೆ ಅಗ್ನಿ ನಮ್ಮ ತೂದೆ ಆ ಪ್ರಕಾಶರ್ದೇ ನಮ್ಮ ಐಡೆಂಟಿಫೈ ಮಾಡ್ಕೊಂಡು ಅಗ್ನಿ ಅದೇ ಅಗ್ನಿನ ಪ್ರಕಾಶರ್ದು ಗುರುತಿಸಲಾಪನ ಇನ್ ಕಪಿಲ ಭಗವಂತ ಪನೊಂದುಲೇರು ಆಂಡ ಬೇಯ್ಪಾವ್ನ ಜೀರ್ಣ ಮನ್ಪುನ ಶೀತನ ನಾಶ ಮನ್ಪುನ ಪಂಡ ಆವಿ ವೆಪರೈಸೇಷನ್ ಮನ್ಪುನ ಬೊಕ್ಕ ಬಡವ್ ಆಪುನಂಚೆನೆ ಮನ್ಪುನ ಅಗ್ನಿ ಅದೇ ಬಂಜಿಡು ಅಗ್ನಿ ದೇವರ ಉಳ್ಳೆ ಅದೇ ವೈಶ್ವಾನರ ಅಗ್ನಿ ಆದು ಉಳ್ಳೆ ಭಗವದ್ಗೀತೆಡೆ ಕೃಷ್ಣ ಪನ್ಪೇರೆ 15ನೇ ಅಧ್ಯಾಯದ 14ನೇ ಶ್ಲೋಕಡ್ ಅಹಂ ವೈಶ್ವಾನರೋ ಭೂತ್ವಾ ಪ್ರಾಣಿನ ದೇಹಮಾಶ್ರಿತಃ ಪ್ರಾಣಾಪಾನ ಸಮಾಯುಕ್ತ ಪಚಾನ್ಯನ್ನಂ ಚತುರ್ವಿಧಂ ಅದೇ ಮಾತಾಡಲ ಪಂಡಿತ ವನಸ್ ಮನ್ಪುನಾಗ ಈ ಶ್ಲೋಕ ನೆನಪು ಮನ್ಪೋದು ಅದೇ ದೇವರ ಬಂಜಿಡ್ಕೊಳ್ಳುದು ಅದೇ ನಮ್ಮ ತಿಂದನೇನು ಕರಪವನ್ಲಾರಿ ಅವು ಶಕ್ತಿಲ್ಲ ನಮಕಿಂಚು ಅಂಚದ ಬಡವ ಆಪುನಂಚನೆ ಮನ್ಪುಲ್ನಾರ್ ಅದೇ ಬೊಕ್ಕ ಬಾಜೆಲ್ ಆಪುನಂಚನೆ ಮನ್ಪುಲ್ನ ಅವೇ ಬೊಕ್ಕ ಆಹಾರ ತಿಂದನೇನು ಕರಪವನ ಬೊಕ್ಕ ಪಾನೀಯದ ಬಯಕೆ ಉಂಡು ಮನ್ಪುನ ಸಾಮರ್ಥ್ಯರ್ದೇ ಐನು ಗುರುತಿಸಲಾಪುಂಡು ಇದೇನು ಮುಲ್ಪ ಪನೊಂದು ಪೋಪೇರ್ ಅಂಚದ ಮುಲ್ಪ ಪ್ರಭುಪಾದ ಭಾವಾರ್ಥ ನಮಗ್ ಪನ್ಪೇರು ತುಲೆ ಅಗ್ನಿದ ಪ್ರಥಮ ಸಂಕೇತ ಪಂಡ ಬೊಲ್ಪು ಅಗ್ನಿ ಉಂಡು ಒಂದು ಸೂ ಉಂಡು ನಮಗ್ ಬೊಲ್ಪುತುದೇ ಗೊತ್ತಾಗ್ತದೆ ಅದೇ ಕಾಡಿಗೆ ಸೂಬುರಾಡು ಓಡೆ ಸೂಬುರಾಡು ಬೊಲ್ಪುತುದೇ ಗೊತ್ತಾಗ್ತದೆ ಬೊಕ್ಕ ಶಾಖನ ಪರಡುಣ ಶಾಖ ಬೆಚ್ಚ ಅಗ್ನಿದ ಅಸ್ತಿತ್ವನ ಉದರಡ್ಲ ನಮ್ಮ ತೆರೆಯೋಣಲಿ ಬಂಜಿಡ್ಲ ನಮ್ಮ ತಿಂದನೇನು ಅಗ್ನಿ ಇಜ್ಜಂದೆ ಪಂಡ ಕರಪಾಯರ ತು ಇಜ್ಜಂದೆ ಕರವುಜ ಅಂಚದ ಬಡವು ಬೊಕ್ಕ ಬಾಜೆಲ್ ಇಜಿನ ಉನ್ಪುನ ಪರ್ಪುನ ಶಕ್ತಿ ಪಚನವಾಯಿನ ವಿನಃ ಇಪ್ಪುಜಿ ಕರೈಜಿನ ಇಪ್ಪುಜಿ ಅಂಚದ ಬೋಡಾಯಿನಾಥ್ ಬಡವು ಬಾಜೆಲ್ ಇಜ್ಜಿನ ಬಂಜಿಡ್ ಅಗ್ನಿ ಕಡಿಮೆ ಆದುಂಡು ಪಂಡ ನಮ್ಮ ತೆರಿಯೋಡು ಎರೆಗ ಬೋಡಾಯಿನಾಥ್ ಜಿಂಜ ಬಡವು ಇಜ್ಜಿ ಜಿಂಜ ಬಾಜೆಲ್ ಇಜ್ಜಿ ಬಂಜಿಡ್ ತೂ ಕಮ್ಮಿ ಆತು ತೆರಿಯೋಡು ಅಗ್ನಿ ತತ್ವಗ ಸಂಬಂಧಿಸೈನಂಚನೆ ಅಗ್ನಿ ಮಂದ್ಯಂ ಆಯುರ್ವೇದ ಚಿಕಿತ್ಸೆನ ಕೊರೆರಾಪುಂಡು ಇಂಚಿನಾಕ್ಲೆ ಒಂಜಿ ಚಿಕಿತ್ಸೆ ಉಂಡು ಐಗ ಪುದರೆ ಅಗ್ನಿ ಮಂದ್ಯಂ ಡಾಕ್ಟರ್ ಮಾಲ್ದು ಅಗ್ನಿ ಜಾಸ್ತಿ ಯಾರವೆ ಅಂಚದ ಐನ ಪ್ರಭುಪಾದ ಮುಖ ಪನೊಂದು ಭಾಗವತರ ಪೂರ ನಮಗ್ ಗೊತ್ತಾಗ್ತದೆ ಅಂಚದ ಆಯುರ್ವೇದ ಚಿಕಿತ್ಸೆನ ಅಗ್ನಿ ಮಂದ್ಯಂ ಪನ್ಪುನ ಆಯುರ್ವೇದ ಚಿಕಿತ್ಸೆನ ಕೊರೆರಾಪುಂಡು ಅಗ್ನಿ ಪಿತ್ತರಸ ಸ್ರಾವರ್ದು ಹೆಚ್ಚಾಪುನೆರ್ದು ಪಿತ್ತರಸ ಸ್ರಾವ ಹೆಚ್ಚಿಸಾರೆ ಚಿಕಿತ್ಸೆ ಅದೇ ಅವ ಅಗ್ನಿ ಪಿತ್ತರಸ ಸ್ರಾವ ಐನು ಹೆಚ್ಚು ನೆಡ್ದು ಪಿತ್ತರಸ ಸ್ರಾವನ ಹೆಚ್ಚಿಸಾರೆ ಚಿಕಿತ್ಸೆ ಕೊಡ್ತಾರೆ ಅಗ್ನಿ ಜಾಸ್ತಿ ಅವಡು ಬಡವ ಅವಡತೆ ಮಾತ್ರೆಗಳು ಗೊತ್ತಲ್ಲ ಅದೇ ಬಡವದ ಟಾನಿಕ್ ಉಂಟು ಅದೇ
ಅದೇ ಅರಿಷ್ಟ ಹೆಂಚಿನವು ಅರಿಷ್ಟ ಕೆಲವರು ಗೊತ್ತಾ ಅದೇ ಅರಿಷ್ಟ ಮತ ಬರ್ಪುಂಡು ಆಯುರ್ವೇದರು ಬರ್ಪುಂಡು ಇಂಗ್ಲಿಷ್ ದ ಬಿಡ್ಲಿ ಯಾವ ಮತ ಹೆಂಕ ಒಂದು ಹೆಜ್ಜೆ ಇಂಗ್ಲಿಷ್ ಮೆಡಿಸಿನ್ ಗೊತ್ತಿಲ್ಲ ಹೆಜ್ಜೆ ಅನ್ನ ತೂಪುಲ್ಲ ಹೆಜ್ಜೆ ಅವೇ ಅಂಚದ ಅಂಡ ಆಯುರ್ವೇದ ಅರಿಷ್ಟ ತಿಕ್ಕೊಂಡು ಮಾತಾಜಿ ಪಂಡೆ ದಶಮೂಲ ಅರಿಷ್ಟ ಅದೇ ಕೆಲವು ಅರಿಷ್ಟ ಉಂಟು ಅಂಚದ ಡಾಕ್ಟರ್ ಕೊರ್ಪೇರ್ ಆಯುರ್ವೇದದ ಅಂಚದ ಅವು ನಮ್ಮ ಮಿತ್ತ ಎಫೆಕ್ಟ್ ಆಗ್ತದೆ ಅಂಚದ ಆಯುರ್ವೇದ ಟ್ರೀಟ್ಮೆಂಟ್ ಉಂಡತೆ ಅವು ಶಾಸ್ತ್ರದೇ ಬತ್ತನ ಐಟ್ ದಾಲಾ ಸೈಡ್ ಎಫೆಕ್ಟ್ ಇಜ್ಜಿ ಆಯುರ್ವೇದ ಮೆಡಿಸಿನ್ ಗೆ ತೊಂದೆ ಬಾರಿ ಇಡ್ಡೆ ಅಂಚದ ಅವು ದೇವೇರ್ನಲ್ತೆ ಬತ್ತನ ಆಯುರ್ವೇದ ಮೆಡಿಸಿನ್ ಅವೇ ಅಂಚದ ಅವು ನಮ್ಮ ಸೀಕನ ಗುಣ ಅನ್ಪುಂಡು ದಾಯಪಂಡ ಐತ ಫಾದರೇ ಧನ್ವಂತರಿ ರೂಪಿ ಭಗವಂತ ಆಯುರ್ವೇದ ಅದೇ ನಮ್ಮ ಬಯಾಲಜಿ ತುಂಡ ಮತ್ತೆ ನೆನ್ಮನೆ ಕ್ಲಾಸಲ್ಲಿ ನನ್ನ ಕಲ್ತನ ಚರಕ ಮತ್ತೆ ಚರಕ ಅಂತ ಅಂತಾರೆ ಆಯುರ್ವೇದದ ಫಾದರ್ ಚರಕ ಸಂಹಿತೆಯನ್ನೇ ಉಂಟು ಬೊಕ್ಕ ಶುಶ್ರುತ 2 ಜನ ಮೈನ್ ಉಪ್ಪೇರು ಚರಕ ಬೊಕ್ಕ ಶುಶ್ರುತ ಜಾಸ್ತಿ ಆಗತ್ತೆ ಅಂಚದು ಐಕ ಅನುಸಾರ ಟ್ರೀಟ್ಮೆಂಟ್ ಆಪುಂಡ ಹೈಯೆಸ್ಟ್ ಅದು ಈ ಆಯುರ್ವೇದದ ಟ್ರೀಟ್ಮೆಂಟ್ ಮಾತ ನಡಪುನೆ ಕೇರಳ ಜಾಸ್ತಿ ಆಪುಂಡು ಮತ್ತೆ ಕೇರಳ ಸೈಡ್ ಜಾಸ್ತಿ ನಡಪುನ ಆಯುರ್ವೇದದ ಟ್ರೀಟ್ಮೆಂಟ್ ಬಾರಿ ಸಿಸ್ಟಮೆಟಿಕ್ ಆದ ಒಂಚಿ ಈ ಪಯ್ಯನ್ನೂರು ಆ ಸೈಡ್ ಪೋಂಡ ಮಸ್ತ್ ಮನ್ಪೇರು ತಲಶ್ಶೇರಿ ಅಲ್ಪ ಕೆಲವು ಜಾಗ ಉಂಟು ಸುಮಾರು ಪನೇರ್ ಕೂಡ ಮಸ್ತ್ ಉಂಡು ಅಂಚದ ಅಲ್ಪ ಪೂರ ಟ್ರೀಟ್ಮೆಂಟ್ ಮನ್ಪೇರು ಪಂಡ ಈ ಶುಶ್ರುತನ ವಿಧಾನ ಪತ್ತೊಂದು ಅಂಚತ್ತುಲಿ ಗರುಡ ಪುರಾಣ ಬರ್ಕೊಂಡು ಧನ್ವಂತರಿ ರೂಪಿ ಭಗವಂತ ಶುಶ್ರುತಗ ಪನ್ನ ಆಯುರ್ವೇದದ ಚಿಕಿತ್ಸೆ ಎಡ್ ಪೂರ ಪ್ರೋಸೆಸ್ ಉಂಟು ಐಕ ಅನುಸಾರವಾಗಿ ನಡಪುನು ಅಂಚದ ಮುಲ್ವ ಪ್ರಭುಪಾದ್ ಪನೊಂದುಲ್ಲೆ ನಮಕ್ ಅಂಚದ ಇಂಚ ಆಯುರ್ವೇದದ ಚಿಕಿತ್ಸೆ ಶ್ರೀಮದ್ ಭಾಗವತದ ಹೇಳಿಕೆಲೇನ ಸಮರ್ಥಿಸೌಂಡು ಶೈತ್ಯ ಪ್ರಭಾವನ ಕುಗ್ಗಿಸವನ ಅಗ್ನಿದ ಲಕ್ಷಣ ಪೂರೆರೆಗ್ಲ ತೆರಿನ ವಿಚಾರ ಅದೇ ಅಂಚದ ನಮಕ್ ಚಲಿ ಅಂಡ ತೂತ ಕೈ ತಲುಪಿ ಕುಂದ ಪಂಡ ಸೂಕುಂಡು ಅದೇ ಚಲಿನ ಕಮ್ಮಿ ಮನ್ಪುನ ಶಕ್ತಿ ಐತೆ ಅಂಚದ ಅವ್ ಮಾತೆರೆಗ್ಲ ತೆರಿನ ವಿಚಾರ ಪ್ರಭುಪಾದ ಪನ್ಪೇರ್ ಅಂಚದ ಅಗ್ನಿರ್ದ ಯಾಪಲ ಅತಿ ಶೈತ್ಯನ ನಿವಾರಿಸೋದಿ ಜಾಸ್ತಿ ಚಲಿ ಅಂಡ ಶೀತ ಅಂಡ ಅದೇ ನಮ್ಮ ತೂತ ಕೈತಲ್ ಓದುಕುಲ್ಲುಂಡ ಐನು ನಮ್ಮ ನಿವಾರಣೆ ಮನ್ಪೊಡು ಅಂಚದ ಇದೇನ್ ಮುಲ್ಪ ಪನ್ಪೇರು ಅಂಚದ ನೆಕ್ಸ್ಟ್ ಒಂಜಿ ಶ್ಲೋಕ ತೂಕವೇ ಸುಮಾರು ಉಂಡು 2 ಶ್ಲೋಕ ತೂಕ ಟ್ರೈ ಮನ್ಪ ಕವರ್ ಮನ್ಪೆರೆ ಅವೇ ರೂಪ ಮಾತ್ರಾದ್ ವಿಕುರ್ವಣಾತ್ ತೇಜಸಾ ದೈತ್ಯ ಚೋದಿತಾತ್ ರಸ ಮಾತ್ರಂ ಅಭೂತ್ ತಸ್ಮಾತ್ ಅಂಬಾ ಜಿಹ್ವಾರ ಸಾಗ್ರಹ ಅಂಚದ ಏನ್ 2 ಸಾರಿ ಶ್ಲೋಕ ಪನ್ಪೆ ಬೊಕನ ಮಾತೆಲ್ಲ ರಿಪೀಟ್ ಮನ್ಪೆ ಗೆರೆ ಬಂಗಾಪುಂಡು ಶ್ಲೋಕ ಪನ್ನೆರೆ ಪದ ಪದ ಜೋಡಿಸದಲ್ಲ ಪನ್ನೆವೆ ಐಕೋಸ್ಕರ ಪ್ರಭುಪಾದ ಪಂಡದು ಸಂಧಿ ಗುಡ್ಪಾದ ಕೋರ್ನ ಶ್ಲೋಕ ಇಂಚಿನ ಒಂಜೇ ಸ್ಪಾಟ್ ನಮ್ಮ ಪನ್ನೆರೆ ಬಂಗಾಪುಂಡು ಮಾತೆರೆಗ್ಲ ಸಂಧಿ ಬುಡ್ಪ ಪಂತೇರು ದಾಯಪಂಡ ನಮ್ಮ ಮಾತೆಲ್ಲ ಐನ್ ಪನೋಡು ರಿಸೈಟ್ ಮನ್ಪುಡು ಪಂಡ ಆತ ಎಫೆಕ್ಟಿವ್ ಹೆಚ್ಚಿನಾಗ್ಲೇ ಗೊತ್ತು ಹೆಚ್ಚಿನಾಗ್ಲೇ ಅಂತೂಪೆ ಭಾಗವತಂ ಕೊರ್ನ ಬುಕ್ ಮಾತ್ರ ಕೊನುತ್ತೆ ಪೂರ ಖಾಲಿ ಓದುನಿ ಇದೇನು ಮಾತ್ರ ಟ್ರಾನ್ಸ್ಲೇಷನ್ ಭಾವಾರ್ಥಲು ಓದಿರಕ್ಲೆ ಪುರ್ಸೊತ್ತಿಚ್ಚಿ ಕಂಪ್ಲೀಟ್ ಅದೇ 2-3 ತಿಂಗೊಳ್ಳೆ ಫುಲ್ ಪದ್ರಾಡಿಸ್ಕಂದ ಕಂಪ್ಲೀಟ್ ಆಕಲ್ ಅಂಚ ನಮ್ಮ ಈ ಪದ ಓದು ಅವೇ ಅಪ್ಪಗ ಪಣ ಆತ ಶ್ರದ್ಧೆ ಬೋಡು ಶ್ರದ್ಧೆ ಅಂಚೆನೆ ತೋಡಿ ಬರ್ತದೆ ಕ್ಲಾಸ್ ಕೇಂದ್ರ ಅದೇ ಭಕ್ತರ್ನ ಸಂಗಡ ಬರ್ತನ ಶ್ರದ್ಧೆ ಅಪ್ಪನ ಶ್ರದ್ಧೆ ಗ್ರೋ ಆಪುನೆ ಭಕ್ತರ್ನ ಸಂಗಡ ಭಕ್ತರ್ನ ಸಂಘ ಮಸ್ತ್ ಇಂಪಾರ್ಟೆಂಟ್ ನಿಜವಾಯಿನ ಶ್ರದ್ಧೆ ಬಿಲ್ಡ್ ಆಪುನೆ ಭಕ್ತರ್ನ ಸಂಗಡ ಇದೇನ್ ಶಾಸ್ತ್ರ ಪಂಪು ಅಂಚದ ಶ್ಲೋಕ 41 2 ಸರಿ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ರೂಪ ಮಾತ್ರಾದ್ ವಿಕುರ್ವಣಾತ್ ತೇಜಸಾ ದೈವ ಚೋದಿತಾತ್ ರಸ ಮಾತ್ರಂ ಅಭೂತ್ ತಸ್ಮಾತ್ ಅಂಬಾ ಜಿಹ್ವಾರ ಸಾಗ್ರಹ ರೂಪ ಮಾತ್ರಾತ್ ವಿಕುರ್ವಣಾತ್
तेजसा दैव चोदितात् रसमात्रम् अभूत् तस्मात् अंभा जिह्वा रसग्रह ಮಾತೆಲ್ಲ ಶ್ಲೋಕ ಪಲ್ಲೆ. ಹರೇ ಕೃಷ್ಣ. रूपमात्राद् विकुर्वणात् तेजसा दैव चोदितात् रसमात्रम् अभूत् तस्मात् अंभा जिह्वा रसाग्रह. ರೂಪಮಾತ್ರ ರೂಪ ಪಂಪನ ಸೂಕ್ಷ್ಮ ತತ್ವಾರ್ಥ. ಅಗ್ನಿರ್ದು ರೂಪವರ್ಪು ನಮಗೆ ಗೊತ್ತುಂಟು. ವಿಕುರ್ವಣಾತ್ ಪರಿಣಾಮನ ಹೊಂದುದಿಪ್ಪುನ ತೇಜಸ ಅಗ್ನಿರ್ದು ದೈವ ಚೋದಿತಾತ್ ಉತ್ಕೃಷ್ಟವಾಯಿನ ವ್ಯವಸ್ಥೆರ್ದು ರಸ ಮಾತ್ರ ರುಚಿ ಪಂಪುನ ಸೂಕ್ಷ್ಮ ತತ್ವ ಅಭೂತ್ ಉಂಡಾಂಡು ತಸ್ಮಾತ್ ಅಂಚಾಯಿನೆಡ್ದವರ ಅಂಬಾ ನೀರು. ಅದೇ ಅಂಬಾ ಪಂಪುನ ಶಬ್ದ ಬೇತೆ ಬೇತೆ ಅರ್ಥ. ಅದ ಮುಲ್ಪ ಅಂಬಾ ಪಂಡ ನೀರು. ಅದೇ ಅಂಬಾ ಪಂಡ ಅಮ್ಮ ಅಂದಲ ಅರ್ಥ ಉಂಟು. ಅಂಬಾ ಪಂಡ ಪೆತ್ತ ಅಂದಲ ಅರ್ಥ ಉಂಟು. ಬೇತೆ ಬೇತೆ ಅರ್ಥ ಉಂಟು ಒಂದು ಶಬ್ದ ಸಂಸ್ಕೃತ. ಅಂಚದ ಮುಲ್ಪ ಅಂಬಾ ಪಂಡ ನೀರು. ಜಿವ್ವಾ ಪಂಡ ನಾಲಿಗೆ ಪಂಪುನ ಇಂದ್ರಿಯ. ರಸಗ್ರಹ ರುಚಿನ ಗ್ರಹಿಸವನ. ಅಂಚದ ಮುಲ್ಪ ಪನೊಂದು ಲೇರು ವಿದಿತ ವ್ಯವಸ್ಥೆರ್ದ ಅಧೀನ ಅಗ್ನಿದ ಒಕ್ಕ ರೂಪದ ಪರಸ್ಪರ ಪ್ರಕ್ರಿಯೆ. ಅಗ್ನಿದ ಒಕ್ಕ ರೂಪದ ಪರಸ್ಪರ ಪ್ರಕ್ರಿಯೆ ಸೂಕ್ಷ್ಮ ಅಂಶವಾಯಿನ ರಸ ವಿಕಸಾಪುಣಿಗೆ. ರಸ ಆ ರಸರ್ದ ನೀರು ಉತ್ಪತ್ತಿ ಆಪುಂಡು. ರಸರ್ದೆ ನೀರು ಉತ್ಪತ್ತಿ ಆಪುಂಡು ಬೊಕ್ಕ ಆ ರಸನ ಗ್ರಹಿಸವನ ನಾಲಿಗೆ ಕೂಡ ವ್ಯಕ್ತ ಆಪುನತೆ. ರಸನ ಗ್ರಹಣ ಅನ್ಪೇರೆ. ಅದೇ ಈಗ ನಾಲೆ ಬಿಡುತ್ತೆ ಆ ನಾಲಿಗೆ ಕೂಡ ವ್ಯಕ್ತ ಆಪುನ ಏನ್ ಮಾಡ್ಬೇಕು ಅನ್ಪೇರೆ. ಅಂಚದ ರೂಪದ ಭಾವಾರ್ಥ ಪನ್ಪೇರು ನಾಲಿಗೆನ ರುಚಿನ ಪಡೆಯುವ ಸಾಧನೆ ಪಣ್ಣನ್ ಮುಲ್ಪ ವಿವರಿಸಲಾತಂದು ರಸ ನೀರದ ಉತ್ಪತ್ತಿ ಆದುಕ್ಕು ನೇರ್ದವರ ನಾಲಿಗೆದ ಮಿತ್ತು ಸದಾ ಜೊಳ್ಳಿಪ್ಪುಂಡು. ಅಂಚದು ವಾಯು ಅಗ್ನಿ ರಡ್ಡು ಜನಬತ್ತು ಕುಲ್ವೇರು. ಅದೇ ನಮ್ಮ ಒಂದು ಪಾತೆರ್ನಾಗ ಬೊಕ್ಕ ಆಹಾರ ಗ್ರಹಣ ಮನ್ಪನು. ಅದೇ ಅಂಚದು ನಾಲೆದ ಮಿತ್ತು ಅದೇ ತುಲೆ ಒಂಚೂರು ಅಬ್ಸರ್ವ್ ಮಾಡ್ತಾರೆ. ಅದೇ ಪಾತೆರ್ನಾಗ ದಾದೆ ಜೊಲ್ಲು ಬತ್ತುಂಡ ಪಾತೆರ್ ಹಾಕೊಂಡು ಇಂಚಿ. ಅದೇ ತಿನ್ನಾಗ ಆಹಾರ ಸ್ವೀಕಾರ ಮಾಡ್ಕೊಂಡು ಜೊಲ್ಲು ಬರ್ಕೊಂಡು ತುಲೆ ಒಂಜೊಂಜೆ ದೇವತೆ ಎನ್ನು ಶಾಸ್ತ್ರ ಪನ್ಪುಂಡು ಬತ್ತು ಕುಲ್ಲೇರಿಗೆ ಕೆಲಸ ಮನ್ಪೇರು. ನಮ್ಮ ಇದೇನ್ ಮತ್ತೆ ಒಬ್ಸರ್ವ್ ಮನ್ಪುಜ ಭಾಗವತ ಪಂಡ ಉಲ್ಪ ಇದೇದ ವಿಷಯ ಪನ್ಪುನೆ ನಮ್ಮ ಬಗ್ಗೆ ಪನ್ಪುನೆ ಇದನ್ನ ನಮ್ಮ ತೆರೆಯೋಡ ಇಲ್ಲ. ಅಂಚದು ನಾಲೈದ ಮಿತ್ತು ಸದಾ ಜೊಲ್ಲು ಇಟ್ಕೊಂಡು ತಿನ್ಪುನ ಟೈಮ್. ಅದೇ ಪಾತೆರ ಟೈಮ್ ಜೊಲ್ಲು ಇದ್ರೆ ಪಾತೆರ ಹಾಕಿದ್ರಬೇಕು. ಅಂಚದು ವಾಯು ಅಗ್ನಿ ರಡ್ಲ ಕೆಲಸ ಮನ್ಪುನೆ ತಪಿರೌಡು. ಅಂಚ ನೆಕ್ಸ್ಟ್ ನಮ್ಮ ಒಂಜಿ ಶ್ಲೋಕ ತೂಕ 42ನೇವೆ ಇಟೆಗ್ನು ಮನ್ಪುಗ ಒಂಜಿ ಶ್ಲೋಕ ತೂಕ ದಾದ ಪನ್ಪೇರು ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ. ಕಷಾಯ ಮಧುರ ತಿಕ್ತ ಕಟು ಆಮ್ಲ ಇತಿ ನ ಏಕದಾ ಭೌತಿಕಾನಾಂ ವಿಕಾರೇಣ ರಸ ಏಕ ಅಭಿದ್ಯತೆ. ಕಷಾಯ ಮಧುರ ತಿಕ್ತ ಕಟು ಆಮ್ಲ ಇತಿ ನ ಏಕದಾ ಭೌತಿಕಾನಾಂ ವಿಕಾರೇಣ ರಸ ಏಕ ವಿಭಿದ್ಯತೆ. ನಾನು ಅವರ ಪನ್ಪೆ ಬೊಕನ ಮಾತೆಲ್ಲ ಶ್ಲೋಕ ರಿಪೀಟ್ ಮನ್ಪುಗವೆ. ಕಷಾಯ ಮಧುರ ತಿಕ್ತ ಕಟು ಆಮ್ಲ ಇತಿ ನೈಕದಾ ಭೌತಿಕಾನಾಂ ವಿಕಾರೇಣ
ರಸ ಏಕಾ ವಿಭಿದ್ಯತೆ ಮಾತೆಲ್ಲ ಶ್ಲೋಕ ಪಲ್ಲವೇ. ಹರೇ ಕೃಷ್ಣ. ಕಷಾಯ ಮಧುರಾತಿಕ್ತ ಹರೇ ಕೃಷ್ಣ. ಕಷಾಯ ಮಧುರಾತಿಕ್ತ ಮಧುರಾಸ್ತಿಕ್ತ ಕಟು ಆಮ್ಲ ಇತಿ ನೈಕದಾ ಭೌತಿಕಾನಾಂ ವಿಕಾರೇಣ ರಸ ಏಕೋ ವಿಭಿದ್ಯತೆ. ಕಷಾಯ ಒಗಚು ಅದೇ ಅಂಚದು ನಮಗೊತ್ತುಂಡು ಒಗಚು ಅಂತ ಪನ್ಪೆರ್ ಕಷಾಯ. ಬೊಕ ಮಧುರ ಮಧುರ ಪಂಡ ಚಿಪೆ ಮಧುರ ತಿಕ್ತ ಪಂಡ ತಿಕ್ಕ ತಿಕ್ಕ ಅದೇ ಕೈಪೆ ತಿಕ್ತ. ಬೊಕ ಕಟು ಕಟು ಪಂಡ ಕಾರ. ಆಮ್ಲ ಆಮ್ಲ ಪಂಡ ಪುಳಿ. ಇತಿ ಈ ರೀತಿ ನ ಏಕದ ಮಸ್ತ್ ವಿಧವಾದ ಭೌತಿಕಾನಾಂ ಬಾಕಿದ ದ್ರವ್ಯದ ವಿಕಾರೇನ ಪರಿಣಾಮದ ರಸ ರುಚಿ ಪನ್ಪುನ ಸೂಕ್ಷ್ಮ ತತ್ವ ಏಕ ಮೂಲತಃ ಒಂಜೇ ಆದಿಪ್ಪುಂಡು ವಿಭಿದ್ಯತೆ ವಿಂಗಡಿಸಲ್ಪಡ್ದ ನಂಚದ ಮುಲ್ಪ ಐನ್ ಪೂರ ಪನ್ನುಂಟು ನೆಂಚಾಣನ್ ರಸ ಮೂಲತಃ ಒಂಜೇ ಆದಿತ್ತಂಡಲ ರಸ ಅದೇ ರಸಟ್ಲ ಬೇತೆ ಬೇತೆ ರಸ ಉಂಟು ಅದೇ ಐನ್ ಮುಲ್ಪ ಪನ್ನೊಂದುಲು ಇರ್ತಲು ಭಾಗವತ ಏತು ಪೊರ್ಲು ಎಕ್ಸ್ಪ್ಲೇನ್ ಬಾಕಿದ ದ್ರವ್ಯದ ಸಂಪರ್ಕದ ಅಂಚದ ಕಷಾಯದ ರುಚಿ ಅದೇ ಚೀಪೆ ಕೈಪೆ ಖಾರ ಪುಲಿ ಉಪ್ಪು ಪಂಡದ ನಾನಾ ವಿಧ ಆಪುಂಡು. ಅದೇ ಕಷಾಯ ಪೂರ ಬರ್ಪುಂಡು. ಅದೇ ಕಷಾಯ ತುಲೆ ಕಷಾಯ ಖಾರಲ ಒಪ್ಪುಂಡು ಕೈಪೆಲ ಒಪ್ಪುಂಡು ಪುಳಿ ಆದಲು ಒಪ್ಪುಂಡು ಉಪ್ಪು ಆದಲು ಒಪ್ಪುಂಡು. ಐನ್ ಮುಲ್ಪ ಪನ್ನೊಂದುಲ್ಲ ಈ ಪಂಡ ರಸ ಮೂಲತಃ ಒಂಜೇ ಆದಿತ್ತನ್ನ ಬಾಕಿದ ದ್ರವ್ಯದ ಸಂಪರ್ಕ ಆ ಕಷಾಯದ ರುಚಿ ಚೀಪೆ ಕೈಪೆ ಖಾರ ಪುಲಿ ಉಪ್ಪು ಪಂಡದ ನಾನಾ ವಿಧ ಆಪುಣ. ನೆಕ್ಸ್ಟ್ ಬಾಕಿದ ವಿಷಯ